ಸುರುವಂತದ್ದಲ್ಲ ದಾದ ಕಾರ್ಯಕ್ರಮ ನಿಂಜುನ ಕಾರ್ಯಕ್ರಮ నాకు ಮಾತೆರೆಗ್ಲ ಗೊತ್ತುಂಡು ಗನಕುಲ್ನ ಒಡೆ ವಿಘ್ನ ವಿನಾಶಕ ದೇವರನ್ನ ಸುರುಕಾದ ಸುಗಿತನೊಂದು ಇಳಿತ ದಿನ ಬಹುಶಃ ಸುಮಾರು ದಿನ ರಿಚತ್ ಹೋಗಿತ್ತ ತುಳು ಚಿತ್ರರಂಗದ ಒಂಜಿ ಸಿನಿಮಾ ತುಳು ಮುಂಚೆ ತನ್ಗುಡಂಚಿತ್ತಿನ ಒಂಜಿ ಪುದಾರ್ದ ಸಿನಿಮಾ ಬಹುಶಃ ಪೋಸ್ಟರ್ ಸುಮಾರು ಸೌಂಡ್ ಮಲ್ತಿನ ಚಿತ್ತಿನ ಸಿನಿಮಾ ಪಡ ತಪ್ಪತ್ತು ಆ ಸಿನಿಮಾದ ಪೋಸ್ಟರ್ ಬುಕ ಟೀಸರ್ ಇತ ಬಿಡುಗಡೆ ಮಾಡ್ತಾರಲ್ಲ ಸಂಚಾದ ಐಕ್ ನಿಗ್ಲ ಮಾತಾಡಲ್ಲ ಇದ ಬೈದ ಚಿತ್ತಿನ ಮಾತ ಪತ್ರಿಕದ ಮಾಧ್ಯಮದ ದೃಶ್ಯ ಮಾಧ್ಯಮದ ಪತ್ರಿಕಾ ಮಾಧ್ಯಮದ ಮಿತ್ರರನ್ನು ಹಂಚನೆ ನಿರ್ವೇತ ಕಡೆಯದ್ದು ಕಲಾವಿದರನಗ್ಲೇನೆ ನಿಗ್ಲ ಆತ್ಮೀಯರನಗ್ಲಿ ಮಾತಲಿದೆ ನಿಗ್ಲ ಮಾತರೆಲ್ಲ ಮೋಕೆಡು ಇದಕ್ಕೊಂದೊಂದಿಲ್ಲ ಕಾರ್ಯಕ್ರಮನ ಶುರು ಮಾಡ್ಬಾರ ನಿಗ್ಲ ತಾಟಿದ ಜನವಣಿಕೆ ಒಂದಿಲ್ಲ ತ್ರಿಜಯ್ ಪ್ರೊಡಕ್ಷನ್ಸ್ ನಂಚನೆ ಎಚ್ಪಿಆರ್ ಫಿಲ್ಮ್ಸ್ ನೇತ ಬ್ಯಾನರ್ಡ್ ಬತ್ತಿನ ಚಿತ್ತಿನ ವಿಜಯನ ಸಹಕಾರಡ್ ಮೂರ್ದು ಬತ್ತಿನ ಚಿತ್ತಿನ ಸಿನಿಮಾ ನಮ್ಮ ತುಷಾರ್ ಶೆಟ್ಟಿ ಇವ್ರನ್ನ ನಿರ್ದೇಶನಡು ಬತ್ತಿನ ಚಿತ್ತಿನ ಮಯೂರ್ ಶೆಟ್ಟನ ಛಾಯಾಗ್ರಹಣ ಮೂರ್ದು ಬತ್ತಿನ ಚಿತ್ತಿನ ಸಿನಿಮಾ ಭೂಮಿ ಮುಂಚಿ ಸುನೇತ ಟೀಸರ್ ಲಾಂಚಿಂಗ್ ಇನಿ ಒಂಜಾತು ನಿನ್ನೇರನ ನಮ್ಮಲ್ಲ ಇದ ಸುಜಾದ ಅಕೇನೆ ಮೋಕೆಡು ಇದಕ್ಕೊಂದು ಚಿತ್ತಿನ ಬರ್ದು ಸುರುಕಾದ ಏನೆ ಇಳಿತ ಈ ಒಂಜಿ ಟೀಸರ್ ಬುಕ್ಕ ಪೋಸ್ಟರ್ ಲಾಂಚಿಂಗ್ ಹಿಂಗು ಬಿಡುಗಡೆಗೆ ಬಿನ್ನೇರಾದ ಬೌಡು ಪಂದಕ್ಕೆ ಎಂದಿತ್ತ ಮಾಜಿ ಶಾಸಕರು ಅಂಚನೆ ಮುಖ್ಯ ಸಚೇತಕರು ವಿಧಾನ ಪರಿಷತ್ ಕರ್ನಾಟಕ ಸರ್ಕಾರದ ಶ್ರೀಯುತ ಐವಾನ್ ಡಿಸೋಜ ಸರ್ ಬಹುಶಃ ಕಲಾವಿದರು ನಿಮ್ಮಲ್ಲ ಬೆರಿಗಳ ಕೊರ್ಪನ ಚಿತ್ತಿನಾರು ಐವಾನ್ ಡಿಸೋಜ ಮೇರೆನೆ ಮೋಕೆಡೆ ಎದುರುಗು ಇದಕ್ಕೊಂದೊಂದಿಲ್ಲ ಸಂಚನೆ ಕೊಡಲಿ ಬಿನ್ನೆರೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಜಾನಪದ ಪರಿಷತ್ತು ಮಂಗಳೂರು ಈತ ಗೋರ್ಕಾರ್ಲು ತಂದ ಚಿತ್ರ ನಿರ್ಮಾಪಕರು ಕಲಾವಿದರು ನಿಮ್ಮಲ್ಲ ಶಕ್ತಿ ಆದಪ್ಪನ ಚಿತ್ತಿನ ಶ್ರೀಯುತ ಪಮ್ಮಿ ಕೊಡಿಯಲ್ ಬೈಲ್ ಮೇರಲ ಮೋಕೆಡೆ ಇದಕ್ಕೊಂದೊಂದಿಲ್ಲ ಅಂಚನೆ ಕೊಡಲಿ ಬಿನ್ನೆರೆ ನಮ್ಮ ಗೋಕರ್ನಾಥ ಕ್ಷೇತ್ರ ಕುದ್ರೋಳಿದ ಖಜಾಂಚಿಲು ಅಂಚನೆ ಕುಡ್ಲದ ಪ್ರಖ್ಯಾತ ನ್ಯಾಯವಾದಿಲು ಶ್ರೀಯುತ ಪದ್ಮರಾಜ್ ಆರ್ ಗೋಡ್ಯಾನ್ ಅವರೇ ಪದ್ಮನನ ಮೋಕೆಡು ಎದುಕೊಂದೊಂದಿಲ್ಲ ಬಹುಶಃ ಮೇರೆಗಳ ತುಳು ಚಿತ್ರಗಳು ನಿಮ್ಮೆಲ್ಲ ಸಂಬಂಧಗಳುಂಟು ಅಂಚನೆ ಕುಡಲಿ ಬಿನ್ನೆರೆ ಶ್ರೀ ಅನಗ ಸುಜುಕಿ ಮಂಗಳೂರು ನೇತ ನಿರ್ವಾಹಕರು ಪೂರ್ಣಿಮಾ ಮೇರೆ ನಮ್ಮೊಟ್ಟಿಗೆ ದೈತಿದ್ದು ಅರೆಲ್ಲ ಮೋಕೆಡು ಈ ಒಂದು ಕಾರ್ಯಕ್ರಮಕ್ಕೆ ಎದುಕೊಂದೊಂದಿಲ್ಲ ಅರಲ್ಲ ಬಿನ್ನೆರಾದ ನಮ್ಮೊಟ್ಟಿಗೆ ಕೊಡು ಅಂಚನೆ ಕುಡಲಿ ಮೇಘನಾಥ್ ಶೆಟ್ಟಿ ಮಧುರ ಅಪರ್ಣ ಮಿಲ್ಕ್ ಪ್ರಾಡಕ್ಟ್ ಮ್ಯಾಂಗ್ಳೂರ್ ಲತಾ ಅಲ್ಲ ದೈದಿದ್ದು ಮೇಘನಾಥ್ ಶೆಟ್ಟಿ ದೈದಿದ್ದು ನಮ್ಮೊಟ್ಟಿಗೆ ಬಿನ್ನೆರಾದ ಉಪ್ಪೇರು ಪಂಪನ ಚಿತ್ರನ ಅಂಗ ನಮ್ಮ ಅಂಚನೆ ಈ ಒಂದು ಚಿತ್ರನ ಎಂಗ್ಲಿಗೆ ಈ 4 ಕಾಟು ಚಿತ್ರರಂಗ ಒಪ್ಪಣಿಗೆ ಒಂಜಿ ಪ್ರೇಕ್ಷಕೆ ಬೊಕೊಂಜಿ ವಿತರಕೆ ಬೊಕೊಂಜಿ ನಿರ್ದೇಶಕೆ ಆ ಮೂಜಿ ಒಟ್ಟ ಅವ್ರನ್ನಾಗ ಈಗ ಮಲ್ಲ ಶಕ್ತಿ ಏರಿಕೆನಾಗ ನಿರ್ದೇಶಕೆ ಬಂತು ಚಿತ್ತಿನ ಶಕ್ತಿ ಬಹುಶಃ ಈ ಸಿನಿಮಾನ ಎಂಗ್ಲಿಗೆ ನಮ್ಮ ನಿರ್ಮಾಣ ಮಾಡ್ತಕೋರ್ನ ಚಿತ್ತಿನಾರು ಸಿನಿಮಾಗೆ ಕಾಸ್ಬಾಡ್ನ ಚಿತ್ತಿನಾರು ಶ್ರೋತ ಹರಿಪ್ರಸಾದ್ ರೈ ಅರಿಂದ ಇದು ಮೋಕೆಡು ಎದುಕೊಂಡೊಂದಿಲ್ಲ ಈಗ ಮಲ್ಲ ಶಕ್ತಿ ಅರೆಲ್ಲ ಮೋಕೆಡು ಎದುಕೊಂಡೊಂದಿಲ್ಲ ಬಹುಶಃ ಮಾತುಗಳ ನಮ್ಮ ನಿರ್ದೇಶಕರನ್ನ ಚಿತ್ತಿನ ತ್ರಿಶೂಲನ್ನೇ ಮಾತುಗಳ ಒಂದು ಪೂರ್ಣ ಕೊರದು ಮೋಕೆಡು ಎದುಕೊಂಡು ಬಂದಕ್ಕೆ ಏನೊಂದಿಲ್ಲ ಮಾತ ದಿನ ಕೆಳಗೆ ಒಂಜಿ ಪುರ್ಬನ ಕೊರದು ಈ ಒಂದು ಲೇಸಿಗೆ ಮೋಕೆಡು ಎದುಕೊಂಡು ಅಂಚನೆ ಈ ಚಿತ್ರದ ಈ ಸಿನಿಮಾನ ಕಥೆ ನಿರ್ದೇಶನ ತ್ರಿಶೂಲ್ ಶೆಟ್ಟಿ ಮಾಡ್ತಿದ್ದಾರೆ ನಿರ್ಮಾಣ ಹರಿಪ್ರಸಾದ್ ರೈಕಲ್ ಮಾಡ್ತಾರೆ ಮಂಚನೆ ಕೋ ಪ್ರೊಡ್ಯೂಸರ್ ಆದ ಹಿಂಗೊಟ್ಟಿಗೆ ತ್ರಿಜಯ್ ಪ್ರೊಡಕ್ಷನ್ಸ್ ದೇವ್ ಪ್ರಸಾದ್ ಜಿಎಸ್ ತಾನಿಯಾ ಕ್ರಿಯೇಷನ್ಸ್ ಮಂಚನೆ ಈ ಸಿನಿಮಾಗೆ ಸಂಗೀತನ ಕೊಡ್ತೀನಿ ಚಿತ್ತಿನ ಕಿಶೋರ್ ಕುಮಾರ್ ಶೆಟ್ಟಿ ಅರೆಲ್ಲ ಇವ್ರದ್ದು ನೆನಪಂತಂದಿಲ್ಲ ದರಿದೆ ನಮ್ಮ ತ್ರಿಶೂಲ್ ಬಾಯಿ ಎದುರು ಅಂಚನೆ ಮಯೂರನ್ನೇ ದರಿದೆ ದುಮ್ಮರು ಅಂಚನೆ ಕಿಶೋರ್ ಕುಮಾರ್ ಶೆಟ್ಟಿ ಅರ್ಲ ದುಮ್ಮರು ಸಂಗೀತನ ಕೊಡ ಚಿತ್ತಿನಾರು ಅಂಚನೆ ಎಡಿಟರ್ ಆದ ಗಣೇಶ್ ನಿರ್ಚಲ್ ನಮ್ಮೊಟ್ಟಿಗೆ ಡೈಲಾಗ್ ಬರುತ್ತಿನ ಚಿತ್ರ ಸಂಭಾಷಣೆಕಾರರು ಡಿಬಿಸಿ ಶೇಖರನೇ ನಮ್ಮೊಟ್ಟಿಗೂ ಆಕ್ಷನ್ ಚಂದ್ರು ಬಂಡ ಮೇರ್ ಮಾಡ್ತಿದ್ದಾರೆ ಕೊರಿಯೋಗ್ರಾಫರ್ ಆದ ದೀಕ್ಷಿತ್ ಕುಮಾರ್ ಅಂಚನೆ ಆರ್ಟ್ ಡೈರೆಕ್ಟರ್ ಆದ ರಾಜೇಶ್ ಬಂದಿಯೋಡು ಹರೀಶ್ ನಾಯ್ಕ್ ಸಿ ಬಸ್ಪೆ ಅಂಚನೆ ಡಬ್ಬಿಂಗ್ ಇಂಜಿನಿಯರ್ ಆದ ಶಿನೋಯ್ ವಿ ಜೋಸೆಫ್ ನಮ್ಮೊಟ್ಟಿಗೆ ಇದ್ದಾರೆ ಅಂಚನೆ ಪ್ರೊಡಕ್ಷನ್ ಮ್ಯಾನೇಜರ್ ಆದ ಕಾರ್ತಿಕ್ ರೈ ಅಡ್ಯಂತ
ಮೇಕಪ್ ಆದ ರಾಜ್ ಮಾನಿ ಅಂಚನೆ ಸ್ಟಿಲ್ಸ್ ಕರುಣಾಕರ್ ಡೈರೆಕ್ಷನ್ ಟೀಮ್ ಆದ ರಂಜಿತ್ ಆಚಾರ್ಯ ಪ್ರಜ್ವಲ್ KR ಸಂದೀಪ್ ಶಿರೂರು ಅಂಚನೆ ಪಬ್ಲಿಸಿಟಿ ದೇವಿ ಬಕ ಎಡಿಟಿವ್ ಕ್ರಿಯೇಷನ್ ಬಕ ನಂಗೆ ಪತ್ರಿಕಾ ಮಾಧ್ಯಮ ನಂಗೆ ಜಗ್ಗನೆ ನಂಗೆ ಮಸ್ತ್ ಸಪೋರ್ಟ್ ಮಾಡ್ತಂದಿಲ್ಲ ಸತಾದ ಮುಖ್ಯ ಮಾತಿರಲ್ಲ ಈ ಪೊರ್ತು ನಿಂಪು ಮಾಡ್ತಂದು ಈತ ಪೊರ್ತು ಕೆಂದು ಪರಿ ಈತ ಮಾತ ಬಣ್ಣದ ಹೀರೋ ನೀರು ಮಾಡಿದೆ ಸಪ್ಪಳ ನಮ್ಮ ಒಟ್ಟುಗುಲರು ಅಡಿಯಲ್ಲ ವೇದಿಕೆದ ಮಿತಿ ಎದುಕೊಂಡೊಂದಿಲ್ಲ ಒಂಜಿ ಸುರತ ಹೀರೋ ವಿನೀತ್ ನಮ್ಮ ಒಟ್ಟುಗುಲರು ವಿನೀತ್ ಬೈ ಅವರ ಅರಗಲ ಜೋರಾದ ತಾಟಿ ಬಿಡ್ಲು ಅಂಚನೆ ಸಮತ ಹಮೀನ್ ಬಿತ್ತುಳ್ಳೇರು ಚೊರಗಲ ಕೊಂಚ ಮೋಕದ ಕೊಳನ ಮೋಕಡೆ ಎದುಕೊಂದಿಲ್ಲ ಅಂಚನೆ ರಾಹುಲ್ ಹಮೀನ್ ರಾಹುಲ್ ಒಳ್ಳೆ ಅದೆಲ್ಲ ಮೋಕಡೆ ಎದುಕೊಂಡೋದು ಅಂಚನೆ ಸ್ವರಾಜ್ ಶುಕ್ರಿ ಸ್ವರಾಜ್ ಅದೆಲ್ಲ ಮೋಕಡೆ ಎದುಕೊಂಡೊಂದಿಲ್ಲ ಅಂಚನೆ ರವಿ ರಾಮಕುಂಜ ರವಿಯನ್ನೇ ನಮ್ಮ ಒಟ್ಟುಗುಲರು ರಮಣ ಅರಿಗಳ ಆತ್ಮೀಯమైన ಚಿತ್ತಿನ ಸ್ವಾಗತ ಕೊರೊಂದಿಲ್ಲ ರಮಣ ಹೇಳಿದ ದುಂಬರಡು ನಮ್ಮೊಟ್ಟಿಗೆ ಭಿನ್ನರಾದ ಕೋಡಿಯಲ್ಲ ಬರೆ ಅಂಚನೆ ತುಳು ಚಿತ್ರರಂಗದ ನಾಯಕಿ ನಟರ ಅಂಚನೆ ಕ್ಯಾಡ್ಕಾ ನೇತ ಅಧ್ಯಕ್ಷರ ಚಿತ್ರ ಶ್ರೀತ ಪ್ರಕಾಶ್ ಶೆಟ್ಟಿ ಧರ್ಮನಗರ ನಮ್ಮೊಟ್ಟಿಗುಲ್ಲರಿ ಅದೆಲ್ಲ ಮೋಕಡಿ ಎತ್ಕೊಂಡೆಲ್ಲ ಓದಿದಾರಲ್ಲ ದುಂಬರಡು ಮಳೆ ಪ್ರಯೋಜನ ದುಂಬಳೆ ಅದೆಲ್ಲ ಪೂ ಕೊಡ್ದು ಮೋಕೆಡೆ ಎದುಕೊಂಡೊಂದಿಲ್ಲ ಅಂಚನೆ ಸುಮಾರು ಜನ ಕಲಾವಿದರ ನಟರು ತಂತ್ರಜ್ಞರ ನಕಲು ಇಂಥ ದಿನ ನಮ್ಮ ಮೋಕದ ಲೆಪ್ಪುಗೂ ಕೊಂದು ಬೈದರು ನಿಖೇಲ್ನ ಮೋಕೆಡೆ ಎದುಕೊಂಡೊಂದು ಪತ್ರಿಕಾ ಅಂಚನೆ ದೃಶ್ಯ ಮಾಧ್ಯಮದ ಮಾತ ಬಂದರು ನಮ್ಮ ಒಟ್ಟುಗುಲ್ಲರೆ ನಿಖೇಲ್ನ ಮೋಕೆಡೆ ಎದುಕೊಂಡೊಂದು ಇವತ್ತು ಪಾತಿರುವ ಮಾರೆ ಯಾವ ಒಂದು ನಿಖಿಲ್ ಬಂದೊಂದು ಬರೆ ಸಂಜಾತ ಜಾಸ್ತಿ ಪಾತಿರುಜಿ ಸೈಕಡೆ ಬಂದಿಲ್ಲ ಟೀಸರ್ ಬಕ ಪೋಸ್ಟರ್ ಲಾಂಚ್ ಐಟೈತೆ ನಮ್ಮ ಟೀಸರ್ ಬಕ ಪೋಸ್ಟರ್ ಲಾಂಚ್ ಒಂಚೂರು ಉಲ್ಟ ಮಾಡ್ತಂದಿಲ್ಲ ಸುರುಕು ನಮ್ಮ ಪೋಸ್ಟರ್ ನ ಲಾಂಚ್ ಮಾಡ್ತಂದಿಲ್ಲ ರಿಲೀಸ್ ಮಾಡ್ತಂದಿಲ್ಲ ಸಂಚಾರು ಸುರುಕು ಪೋಸ್ಟರ್ ನ ಹೆಚ್ಚಿನ ಚುತ್ತಿನ ಬಿನ್ನಿಯನ್ನಕ್ಕೂ ಮಾತಾಡಲ್ಲ ನಮ್ಮ ಶ್ರೀಯುತ ಐವನ್ ಸರ್ ಅಂಚನೆ ತಮ್ಮಿಯನ್ನೇ ಅಂಚನೆ ಪದ್ಮರಾಜ್ ಕೋಟೆನ್ ಸರ್ ಅಂಚನೆ ಪೂರ್ಣಿಮಾ ಮೇಡಮ್ ಅಂಚನೆ ಮೇಘನಾಥ ಶೆಟ್ಟಿ ಅವರು ಮಾತ್ರ ಒಟ್ಟು ಕೈ ಸೇರಾರು ಅಂಚನೆ ನಮ್ಮ ಇಡೀ ನಿರ್ದೇಶಕರು ಅಂಚನೆ ಮಾತ್ರ ಇಡೀ ತಂಡದ ಒಟ್ಟು ಕೈ ಸೇರಾರು ಈ ಒಂದು ಪೋಸ್ಟರ್ ನಮ್ಮ ಲಾಂಚ್ ಮಾಡ್ತಂದಿಲ್ಲ ಈಗ ಜೋರಾಯಿನ ಕೈ ಪಾಟಿದ ಪೋಸ್ಟರ್ ಅನಾವರಣ ಅವನು ಪುಳಿ ಮುಂಚಿದ 3, 2, 1 and 2 go. Yes, beautiful and chitranje suruta poster puli munchida ಮಿಲ್ಕರ್ ಓಪನ್ ಚಿಕ್ಕಿನ ಸಿನಿಮಾ ಪುಳಿ ಮುಂಚಿ ಪ್ರೊಡಕ್ಷನ್ಸ್ ಅಂಚನೆ HPR ಫಿಲ್ಮ್ಸ್ ಸಮೇತ ಬೇನವರು ಬತ್ತಿನ ಚಿಕ್ಕಿನ ಒಂದು ಸಿನಿಮಾ ಪುಳಿ ಮುಂಚಿ ಸಮೇತ ಸುರುತ ಒಂದು ಪೋಸ್ಟರ್ ತಯಾರಿ ಸಹಿತ ಹೊರಟನ ಪೋಸ್ಟರ್ ನ ಲಾಂಚ್ ಮಾಡ್ತೊಂದಿಲ್ಲ ಸಿನಿಮಾ ಬೇನರ್ ನಕಲ್ನ ಕೈ ಹಿಡಿದು ಈ ಸಿನಿಮಾ ತುಳುನಾಡು ಚಿಕ್ಕಿನ ಮಾತ ಹಾಸ್ಯ ದಿಗ್ಗಜರನ್ನ ತುಳುನಾಡು ಚಿಕ್ಕಿನ ಎಲ್ಲ ಕಲಾವಿದರು ಮಾತ ಐತನ ಚುಕ್ಕಿನ ಸಿನಿಮಾ ಪುಳಿ ಮುಂಚಿ ಎಲಂಜಿ 27 ತಾರೀಕಿಗೆ ಅಕ್ಟೋಬರ್ 27 ತಾರೀಕಿಗೆ ಬಳ್ಳಿ ಪಡೆದು ಮಿನ್ಕರಂಡು ಬಂದಿಲ್ಲ ಈಗ ಮಾತ್ರವಲ್ಲ ಆಶೀರ್ವಾದ ಸಹಕಾರ ಖಂಡಿತವಾದ್ಲ ಈಗ ಇಡೀ ಚಿತ್ರ ತಂಡದ ಮಿತ್ತು ಉಪ್ಪೋಡು ಪಟ್ಟಣ ಚಿತ್ತಿನ ಟೀಸರ್ ರಿಲೀಸ್ ಆನಾಗ ಸೊ ನಿಖಿಲ ಮಾತೋರ್ಲ ಗೆಸ್ಟ್ ಮಕ್ಕಳೇ ಸಂಚಾದು ಐಟ ಕೌಂಟಿಂಗ್ ಬರ್ಕೊಂಡು ಸೊ ನಿಖಿಲ ಬಾಯಿಲ್ಲ ಜೋರಾದ ಪತ್ತೆರ್ದು ಶುರು ಆಗುದು ಸೊ ಅಂತಾರದ Yes, start! 10, 9, 7, 6, 5, 4, 3, 2, 1, and
ಸೆಪ್ಟೆಂಬರ್ 27 ಏಪ ಬರ್ಪುಂಡು ಒಂದು ಕಾತೊಂದುಲ್ಲ ಐತೆ. ಅಕ್ಟೋಬರ್ ಒಂದು ಬಕ್ಕಲ್ ದೂರಾಣ ಒಂದು ತಿಂಗಳು ಪಿರಾನೇ ಇಲ್ಲ ದೇವಂಡ ಟೀಸರ್ ಬೊಕ್ಕ ಇರ್ನ ಪೋಸ್ಟರ್ ಬಿಡುಗಡೆ ಆಯ್ ಬೊಕ್ಕ ತಾಳ್ಮೆ ಕಮ್ಮಿ ಉಪ್ಪುನ್ ಮನುಷ್ಯ ಬೇಗನೆ ತೂತ್ ಬಿಡ್ಕ ಅಂತ ದಾಗದ ಮಂಡೆ ಈ ಫಿಲ್ಮ್ದ ಶೂಟಿಂಗ್ ಆನಗನೆ ಅನ್ಬೋದಿತ್ತೆ ಎನ್ನಲ್ಲ ಒಂದು ಕಿನ್ಯ ಪಾತ್ರ ಉಂಡು ಸರಿ ಬತ್ತು ಪೋತ ಏನಲ್ಲ ಅಂಚಾದೆ ಹರಿಪ್ರಸಾದ್ ಇರ್ನ ಧೈರ್ಯ ಆಕ್ಟರ್ಸ್ನ ಕೆಲ್ನ ಹಾರ್ಡ್ ವರ್ಕ್ ಬೊಕ್ಕ ಆಕಲ್ನ ಫ್ಯೂಚರ್ ಈ ಒಂದು ಫಿಲ್ಮದ ಮೂಲಕ ಬರಡು ಬಂಡದ ಯಾನ ಫಸ್ಟ್ ಗಾದ ಪ್ರಾರ್ಥನೆ ಮಲ್ತನ್ವೆ ಟೀಸರ್ ತೂನಗನೆ ಗೊತ್ತಾಂಡು ದಿಸ್ ವಿಲ್ ಬಿ ಡೆಫಿನೆಟ್ಲಿ ಎ ಗ್ರ್ಯಾಂಡ್ ಸಕ್ಸಸ್ ಫಿಲ್ಮ್ ಇನ್ ದಿ ನಾಟ್ ಓನ್ಲಿ ಇನ್ ಮ್ಯಾಂಗ್ಳೂರ್ ಎಂಟೈರ್ ವರ್ಲ್ಡ್ ಮತ್ತೆ ಪ್ರಪಂಚದ ಮಾತ ಕೊಟ್ಟಿರ್ಲ ತುಳು ಫಿಲ್ಮ್ ತೂಪಿನಂಚಿನ ಜನಕುಲು ಉಲ್ಲೇರು ಅಂಚೆ ಅದೊಂದು ಖಂಡಿತವಾದ ಇಡೀ ವರ್ಲ್ಡ್ಗೆ ಒಂದು ಮಾದರಿ ಹಾಕೊಂಡು ಬೊಕ್ಕ ಈ ಫಿಲ್ಮ್ದ ಮುಖಾಂತರ ಮಸ್ತ್ ಜನಕಲಿಕ್ಕೆ ಎಡ್ಡೆ ಎಂಟರ್ಟೈನ್ಮೆಂಟ್ ತಿಕ್ಕೊಂಡು ಆಕ್ಟರ್ಸ್ ಮಲ್ತಿನ ಹಾಕ್ಲಿಕ್ಕೆ ಪ್ರೊಡಕ್ಷನ್ ಮಲ್ತಿನ ಹಾಕ್ಲಿಕ್ಕೆ ನೆಕ್ಸ್ಟ್ ಏತ್ ಪೂರ ಭಂಗ ಬರ್ತಾರ ಹಾಕ್ಲಿಕ್ಕೆ ಪೂರ ಸ್ಯಾಟಿಸ್ಫ್ಯಾಕ್ಷನ್ ತಿಕ್ಕೊಂಡು ಎಂಡ್ ಆಫ್ ದ ಡೇ ಅಂದ್ ಪಣ್ಪುನೇನೆ ಎನ್ನ ಮನಸ್ಸಿಗೆ ಅನಿಸುಂಡು ಅಂಚೆ ಅದು ಆವಡ್ ಬಂದು ದೇವರ ಪ್ರಾರ್ಥನೆ ಮಲ್ಪ ಫಿಲ್ಮ್ ಪ್ರೊಡ್ಯೂಸ್ ಮಲ್ಪುನ ಬೊಕ್ಕ ಮಾರ್ಕೆಟಿಂಗ್ ಮಲ್ಪುನ ಆಕ್ಟ್ ಮಲ್ಪುನ ಸುಲಭದ ಕೆಲಸ ಅತ್ತು ಐಕೆ ತನ್ನದೇ ಆಯ್ನಂಚಿನ ಟ್ಯಾಲೆಂಟ್ಸ್ ಬೋರ್ಡು ಬೊಕ್ಕ ನಶಿಬ್ಲ ಒಲ್ತೆ ಬೋರ್ಡು ಐಟ್ ಬಗ್ಗೆ ಜನಕ್ಕಲ್ಲ ಬೆಂಬಲ ಬೋರ್ಡು ಇತೆ ನಮ್ಮ ಜಿಲ್ಲೆಡು ಅಥವಾ ಕರ್ನಾಟಕ ರಾಜ್ಯಡು ಅಥವಾ ಮುಂಬೈಡು ಓಲ್ಪುರ ತುಳು ಪಾತ್ರನಕಲು ತುಳುತ ಭಾಷೆದ ಬಗ್ಗೆ ಪ್ರೀತಿ ಇತ್ನಕಲಿನ ಕೇಂದ್ರ ನಡ ಪ್ರತಿವರಿಯಲ್ಲ ತುಳು ಫಿಲ್ಮ್ ಒವೇ ಬರಡು ಅವನ ಥಿಯೇಟರ್ ಪೊತ್ತು ಉಪ್ಪುನಂಚಿನ ಅಭ್ಯಾಸ ಮಲ್ತೊಂದೇರು ಐಟ್ ಯಾನ್ಲವರಿ ಯಾನ್ ಮರಡು ಒಂಜಿ ಫಿಲ್ಮ್ ತೂದು ಬತ್ತೆ ಎಂಕ ತೂಯ್ ಬೊಕ್ಕ ಅನಿಸಿಂಡು ನಾನು ಸರ್ತಿ ತೂಡು ಒಂದು ಬಂಡದೆ ಅಂಚೆ ಬುಡದಿನ ಒಟ್ಟು ಪಿರ ಬೋಯ್ ಈ ಬುಡದಿ ಇಲ್ಲ ಬೋಯ್ನ ಕೇಂಡು ಏನೋ ಬುಡದೆ ಬೋಯ್ನ ಅಂದೆ ಇದು నేను ಪತ್ತೊಂದು ಸರ್ತಿ ಪೋಪಂಡು ಪಿರ ಬೋಯ್ ಅಂಚಾದೆ ಅವಕಾಶలు ಬಂದಾಗ ಮಾತಿರಲ್ಲ ಈ ತುಳು ಫಿಲ್ಮ್ ತೂಪಿನಂಚಿನ ಅವಕಾಶನು ಇತ್ತೆ ದೆತೊನು ಬೇರೆ ದುಂಬ ನಾಟಕನ ಪೂರ ತೂಂದಿತ್ತ ಇತ್ತೆ ಅವು ಕಮ್ಮಿ ಆತಂಡು ನಾಟಕನ ಪೂರ ಐತೆ ತುಳುತ ಫಿಲ್ಮ್ದ ಮುಖಾಂತರ ಬರ್ರೆ ಸುರ ಆತಂಡು ನೆಟ್ಟುಪ್ಪುನ ಆಕ್ಟರ್ಸ್ ನಕ್ಲೇನ್ ತೂಂಡ ಅಕಲ್ ಪೂರ ಈ ಹಿಂದಿ ಫಿಲ್ಮ್ದ ಆಕ್ಟರ್ಸ್ ನಕ್ಲಿ ದಾಲ ಕಮ್ಮಿ ಉಪ್ಪಂದನ ತರ ಉಂಟು ಬೊಕ್ಕ ದಿ ವೇ ಡಾಯ್ಲೆಕ್ಸ್ ಆ ಸ್ಟಂಟ್ ಗಿಂಟ್ ಪೂರ ತೂನಗ ಬೈಕದ ಒಂಜಿ ಚಕ್ರನ ರಟ್ಟಡ ಅಂದಿಂಡೆ ತೂನ ಚಕ್ರ ಉಂಡ ಇಟ್ಟು ಅಂಚ ಆ ನಮ್ನಿದ ಒಂಜಿ ಬ್ಯೂಟಿಫುಲ್ ವಿಷಯ ನಡು ಬೈದಂಡು ನಿಕ್ಲೆ ಮಾತಿರಕ್ಲ ಶುಭ ಕೋರ್ವೆ ಬೊಕ್ಕ ಹರಿಪ್ರಸಾದ್ ಪಂಡೇರು ಕೊರೋನಾ ಟೈಮ್ ಏನಡ ಬತ್ ಪಂಡೇರು ಇತ್ತೆ ಬೇಲೆ ಒಂತೆ ಕಮ್ಮಿ ಉಂಡು ಇರ ಕೊಂಚ ಪ್ರೊಡ್ಯೂಸ್ ಮಲ್ಪೋಲೆ ಅಂದ್ ಕೇಂಡೇರು ಯಾನ್ ಇಮಿಡಿಯೇಟ್ಲಿ ಐ ಸೆಡ್ ಎಸ್ ಅಂದು ಈರ್ ಎಸ್ ಬಂತಿನ ಎಸ್ಸೇ ಅದು ಬೋರ್ಡ್ ನಾನು ನೋ ಬಂಡ್ಪುರ ಪ್ರಶ್ನೆ ಇಚ್ಚಿ ಯು ಆರ್ ಓನ್ಲಿ ನಾಟ್ ಓನ್ಲಿ ಪ್ರೊಡ್ಯೂಸಿಂಗ್ ಒನ್ ಫಿಲಿಮ್ ಯು ಹ್ಯಾವ್ ಟು ಪ್ರೊಡ್ಯೂಸ್ ಅನದರ್ 25 ಫಿಲಿಮ್ಸ್ ನಿಕ್ ಮಲ್ಪೋಡು ಇರು ಮಲ್ಪೋಡು ಇದಕ್ಕೆ ಆ ಶಕ್ತಿ ದೇವರು ಕೊಡ್ತೀರಿ ಇಂಕುಲ್ಲ ಇದಕ್ಕೆ ಸಂಪೂರ್ಣವಾದ ಬೆಂಬಲ ಉಲ್ಲ ಇದನ್ನ ಬೆರಿಸಾಯಕುಲ್ಲ ಅಂಚೆ ಅದು ಆ ಶಕ್ತಿ ನಿಕ್ಲೆ ಕೊರಡು ಬೊಕ್ಕ ನೆಟ್ಟು ಮಾತಿರಕ್ಲ ಈ ಫಿಲ್ಮ್ನ ಮುಖಾಂತರ ಆಕ್ಟ್ ಮಲ್ತಿನ ಪೂರ ಇಲ್ಲ ಪೋಡಕಲು ಏರ್ ಪ್ರೊಡಕ್ಷನ್ ಮಲ್ಪೇರಾಕಲು ಎಂಗ್ಲೋಟು ಬಲೆ ಎನ್ನೋಟು ಬಲೆ ಅಂಚಿನ ಸಂದರ್ಭ ಖಂಡಿತ ಅವತ್ತು ಕೂಡ್ದು ಬರಡು ಅಂತ ಪಂಡಿತ ಈ ಸಂದರ್ಭ ಪಂಡಿದೆ ಯಾನ್ ಶುಭ ಆರೈಕೆ ಮಲ್ಪ ಅವಕಾಶ ಕೊಡ್ನಕ್ಕೆ ಧನ್ಯವಾದ ಖಂಡಿತವಲ್ಲ ನನ್ನ ಬೊಕ್ಕ ಚಿತ್ರನಟೆ ಇರಗ್ಲ ಇಲ್ಲ ಪುತ್ರ ಚಿತ್ರನಟೆ ಸೇರೋಲ್ಲ ಎಂಗ್ಲೇಗ್ಲ ಬಹುಶಃ ಈ ಸಿನಿಮಾದ ಮುಖ್ಯನ ಅರ್ಲ ಒಂಜಿ ಚಿತ್ರರಂಗ ಎಂಟ್ರಿ ಕೊಡ್ತಾರೆ ಸೊ ಥ್ಯಾಂಕ್ ಯು ಸೊ ಮಚ್ ನೋಡಿ ಅಮೂಲ್ಯమైన ಸೂಚನೆ ಪೊರ್ತು ಎಂಕ್ಲೆ ಕೊರಿಯರ್ ಸರ್ ಥ್ಯಾಂಕ್ ಯು ಸೊ ಮಚ್ ಸಂಜನನ ಬಿನ್ನೇರ ಕುಡಂಜಿ ಬಿನ್ನೇರ ನಮ್ಮ ಟುಗುಲರೆ ಕಮ್ಮಿಯನ್ನೇ ಹುಷಾರು ಪಾತ್ರವನ್ನು ಕಮ್ಮಿ ಇತ್ತಲ್ಲ ಅಲ್ತಿದ್ದು ಅಂಚನೆ ಮಾಡಿಲ್ಲ ಹುಷಾರು ಬೇಡವ ಜಾಸ್ತಿ ಯಾರನ್ನ ಪಾತ್ರ ಕಮ್ಮಿ ಮಾಡಲ್ಲ ಮಾತ ಕಲಾವಿದರನ್ನ ಒಂಜಿ ಪ್ರತಿಯೊಂದು ಹಂತಲ್ಲ ಒಂಜಿ ಮಲ್ಲ ಸಹಾಯ ಕೊಡ್ತು ನಂಚುತ್ತಾರೆ ಕಮ್ಮಿಯನ್ನೇ ಅರೆಗ್ಲ ಈ ಕೊಡ್ತು ಸೊಮ್ಮೆನೆ ಸೊಂದ ಒಂದಿಲ್ಲ ಬಹುಶಃ ಒಂಜಿ ನಮ್ಮ ಪನೋಡು ಅದ ಪನ್ನಾಗ ನಿರ್ದೇಶನ ತ್ರಿಶೂಲನೆ ಮಲ್ತಿದ್ದೇವೆ ನಡ ಕೆಮರ ಮಯೂರನ್ನೇ ಮಲ್ತಿದ್ದೇವೆ ಪತ್ತಿದ್ದೇವೆ ಬಹುಶಃ ಈ ರಡ್ಡು ಜನ ಬಾಂಡಿಂಗ್ ಎಂಚುತ್ತೇನೆ ಬಂದಾಗ ಮೇರೆಗೆ ಸರಿಯಾಗಿ ನಂದ ಆರು ಕುಡಂಟೆ ಬರಡಿ ಇರ್ತಾರೆ ಮೇಲ್ದಾಗ ಏನಂತೀರಾರೆ ಎಂಚ ಗುಡನಿ ಬೋಡ ಬೋಡ ನನ್ನದೆ ಪುಲಿ ಏತ್ಲ ಗೊತ್ತು ಅಂತೀರಿ ಕಾಂಡಿರದ ಭಯ ಮಟ್ಟಕ್ಕೂ ಇತ್ತೀಚೆ ಒಂಜಿ ಶಾರ್ಟ್ ಒಂಜಿ ಚೂರಂಜಿ ಆಡಲ್ಲ ಒಳ್ಳೆ ಕಾಂಪ್ರೋ ಹೊಂದಿದ್ದಂಡೆ ಅಂಚಾದ ಈ ಸಿನಿಮಾದ ವಿತ್ ಎಂಕ್ಲೇಗಳ ಮಸ್ತ್ ಧೈರ್ಯ ಉಂಟು ಬಂದಾಗ ಆತು ಪರಿಶ್ರಮ ಕುಲು ಪತ್ತಿದ್ದಾರೆ ಸಂಚಾರ ಅಕ್ಲೇಗಳ ಈ ಕೊಡ್ತು ನಿಮ್ಮೆಲ್ಲ ಸುಮ್ಮನೆ ಸಂದ ಒಂದು ಸೊತೆ ವೇದಿಕೆ ಕುಡುಂಗಿ ಬಿನ್ನೀರನ್ನ ಮೋಟುಗುಲೇರಿ ಉಳಿದ ಪ್ರಖ್ಯಾತ ನ್ಯಾಯವಾದಿಗಳು ಪದ್ಮನ್ನೇ ಒಂಜಿ ರಡ್ಡು ಪಾತಾರ ಇನ್ನೊಂಜಿ ರಡ್ಡು ಪಾತಾರ ಇಡ್ಡೆಪ್ಪದ ಮಾತರಿಗಳ ನಮಸ್ಕಾರ. ಈ ಫಿಲ್ಮ್ದ ಮುಹೂರ್ತ ಗೋಕರ್ಣನಾಥ ಕ್ಷೇತ್ರ ಆದಿತ್ತು ಶುರುಕು ಐಟ್ ಬೊಕ್ಕ ತ್ರಿಶೂಲ್ ಶೆಟ್ರ್ ಬಹುಶಃ ಕನ್ನಡ ಚಿತ್ರರಂಗೋಡ್ಲ ಬೇಲೆ ಮಲ್ತದ್ನ ತ್ರಿಶೂಲ್ ಶೆಟ್ರ್ ಅವ್ರನ್ನ ಕಮಿಟ್ಮೆಂಟ್ ಬತ್ ಪಾತಿರ್ನಾಗ ನಂಗೆ ಗೊತ್ತಾಂಡು ಈ ಜನ ದಾದಾಣ್ಣ ಒಂಜಿ ಸಾಧನೆ ಮಲ್ಪುಣ್ಣು ಒಂದು ಬಂದು ಎಡ್ಡೆ ತಂಡನ ಒಟ್ಟು ಮಲ್ತೊಂಡೇರು ಕಟ್ಟೊಂಡೇರು
ಐಟ್ ಬೊಕ್ಕ ನಮ್ಮ ಬಹುಶಃ ತುಳು ಚಿತ್ರರಂಗದ ಮಾತ ಹಿರಿಯರ್ನಗಳೇನು ಕಿರಿಯರ್ನಗಳೇನು ಪೂರ ಒಟ್ಟು ಮಲ್ತದ್ದು ಈ ಒಂಜಿ ಸಾಹಸಗು ಹರಿಪ್ರಸಾದ್ ರಾಯ್ಕುಲು ಶೆಟ್ರ್ ಕೈ ಆಗ್ಲಿಗೆ ಬೆರಿ ಸಹಾಯ ಮಾಡ್ತಾರೆ. ಈ ಫಿಲ್ಮ್ ಪ್ರೊಡ್ಯೂಸರ್ ಹರಿಪ್ರಸಾದ್ ಒಳ್ಳೆಯರು. ಬಹುಶಃ ಮೊದಲ ನಿರೀಕ್ಷೆಗೆ ಮೀರಿದ ಈ ಫಿಲ್ಮ್ ಯಶಸ್ವಿ ಆಪುಂಡು ಒಂದು ಬಂದ್ಪುನಕ್ಕೆ ಇನಿ ಮುಲ್ಪ ರಿಲೀಸ್ ಆಯಿನ ಟೀಸರ್ ತುಂಡ ನಂಗೆ ಅಂದಾಜು ಆಪುಂಡು. ಖಂಡಿತವಾದ್ಲ ನಮ್ಮ ತುಳು ಚಿತ್ರರಂಗಕ್ಕೂ ಬರ್ಪುಂಡ ಪ್ರೊಡ್ಯೂಸ್ ಮಲ್ಪೋಡಂದಾಂಡ್ಲ ಅಗ್ಲಕ್ಕೆ ಭಾರಿ ಗಟ್ಟಿದ ಮನಸ್ಪೋಡಿಗೆ ಧೈರ್ಯ ಬೋಡ ಆತ ಪಂಡ ಈ ತುಳು ಚಿತ್ರರಂಗೋಡು ದುಡ್ಡು ಏರ್ ಮಲ್ತದೇರು ಅಂದ್ಕೇಂಡ ಪಾಪ ಪಂಡ್ರೆ ಒಂಚೂರು ಬಂಗ ದುಡ್ಡು ಮಲ್ಪ ಅಂಡ ನಮ್ಮ ತುಳು ಒಂಜಿ ನಮ್ಮ ಲ್ಯಾಂಗ್ವೇಜ್ ಒಂದೇನು ಒರಿಪೋಡು ಒಂದೇನು ವಿಶ್ವಾದ್ಯಂತ ಪ್ರಚಾರ ಮಲ್ಪನ ಅಗತ್ಯ ಎಲ್ಲ ಉಂಡು ತುಳು ಭಾಷೆಗೆ ಪ್ರೋತ್ಸಾಹ ಕೊರ್ಪನಂಚಿನ ಒಂದಿಟ್ಟು ಇನಿ ಈ ಫಿಲ್ಮ್ ಮಲ್ತದಾರೆ ಒಂದೆತ್ತ ರಿಲೀಸ್ ಅಕ್ಟೋಬರ್ 27ನೇ ತಾರೀಕು ಆವೊಂದುಂಡು. ಖಂಡಿತವಾದ್ಲ ಒಂದು ಯಶಸ್ವಿಯಾದ ತುಳು ಚಿತ್ರರಂಗುಡೆ ಒಂಜಿ ಹೊಸ ಇತಿಹಾಸ ಮಲ್ಪನೆಟ್ಟು ಒವ್ವೇ ಸಂಶಯ ಇಜ್ಜಿಂದ ಪನ್ನೊಂದು ನೆತ್ತ ಪ್ರೊಡ್ಯೂಸರ್ಗೆ ಕೋ ಪ್ರೊಡ್ಯೂಸರ್ಸ್ ಅಂಚನೆ ಡೈರೆಕ್ಟರ್ ಪೂರ ಕ್ಯಾಮರಾಮ್ಯಾನ್ ಅದಪ್ಪು ಬೇತೆ ಬೇತೆ ಈ ಫಿಲ್ಮ್ ನೆಟ್ಟೆ ಬೆಂತಿನ ಅಂಚನೆ ಮಾತಾ ಆಕ್ಟರ್ಸ್ ನಗ್ಲೆಗೆ ಶುಭಾಶಯ ಕೋರೊಂದು ಅವಕಾಶ ಹೊಂದಿಸ ಒಂದು ನಟ್ಟು ಪಾತ್ರನಂತ ಒಂದಲ್ಲ. ಜೈ ಹಿಂದ್. ಓಕೆ ಸುಳ್ಳು ಪದ್ಮನ ಇದೆಲ್ಲ ಒಂದು ಅಮೂಲ್ಯವಾದ ಚಿತ್ರ ಪುರ್ತನು ಎಂಗ್ಲೇಗೆ ಕೊಡಿಯರು ಪಂಚಾಯತ್ ಎಂಗ್ಲ ಇಡೀ ಮುಂಚೆ ಚಿತ್ರ ತಂಡದ ಪರವಾದ ಮಾತ ವೇದಿಕೆ ಚಿತ್ರ ಭಿನ್ನರ್ನಕ್ಲೆಗೆ ಬಹುಶಃ ಮೇಡಮ್ ಪೂರ್ಣಿ ಮೇಡಮ್ ಪಾತ್ರಜಿ ಪನೊಂದುಲೇರು ಅವರು ಉಡಲದೆ ಅನ್ನ ಎಡ್ಡೆಪ್ಪನು ಸಂದಾಯಿದ್ದಾರೆ ಸಂಚಾದ ಅನೇಗ್ಲ ಒಂದು ಸುಮ್ಮನೆ ಸಂದ ಒಂದಿಲ್ಲ ಅದರ ವೇದಿಕೆ ಚಿತ್ರ ಮಾತ ಭಿನ್ನರ್ನಕ್ಲೆಗ್ಲ. ಓಕೆ ಸೊ ಒಂದು ರಿಕ್ವೆಸ್ಟ್ ಬಂದಿತ್ತು ಪಮ್ಮಿಯಲ್ಲಿ ಒಂದು ಎರಡು ಪಾತ್ರಗಳು ಮಾಡುದು ಒಂದು ಮಾತನ್ನ ರಿಕ್ವೆಸ್ಟ್ ಒಂದು ಎಡ್ಡೆಪ್ಪು ಕ್ರಿಕೆಟ್ ಮಾತ ಗಣ್ಯಗಳ ಸುರುಕು ಒಂದನೇ ಮಲ್ತಂದು ಈ ಫಿಲ್ಮ್ದ ಮೂರ್ತಾಗ ಯಾರು ಬೋದಿತ್ತೆ ಅಂಡ ಇಂದೆತ್ತ ಕಷ್ಟ ಅಕ್ಲಿಕ್ಕೆ ಗೊತ್ತು ಇಂಚೆ ಮಲ್ಪೋಡು ಇಂಚೆ ನಮ್ಮ ಬೇರೆ ಇನ್ನೇನು ಭಾರಿ ಬಂಗೋಡು ಒಂಜಿ ಕೊಡಿ ಎತ್ತಾದೇರು ಅಂಡ ಅಕ್ಟೋಬರ್ 27ಗೆ ಪೂರ ಒಂಜೇ ಜಾತಿ ಒಂಜೇ ಮತ ಪೂರ ಸೇರ್ದು ಒಂಜಪ್ಪ ಜೋಕ್ಲೆಕ್ಕ ಪೂರ ಇಲ್ಲ ನಿಕ್ಲೇನು ಪೂರ ನಲ್ಲ ಪಿದ್ದಕ್ಲೆಗೆ ಇನ್ನೆತ್ತ ಬಗ್ಗೆ ಪ್ರಚಾರ ಮಲ್ತದ್ದು ಇನ್ನೇನು ಎಡ್ಡೆ ರೀತಿಯ ಕೊನೋಡು ಬಂದು ಈ ಪಿಕ್ಚರ್ ರನ್ನಿಂಗ್ ಅಡಿ ಇಂಚ ಸಕ್ಸಸ್ ಆಗೋದುಂಡ ಇನ್ನೇ ರೀತಿ ಆಯ್ತು ಜಾಸ್ತಿ ಈ ಪಿಕ್ಚರ್ ಸಕ್ಸಸ್ ಆಗಿ ಬಂದು ಏನು ಎರಡು ಪಾತ್ರ ಮುಗಿಪೆ ಅವಕಾಶವಾದ ಒಂದನೇ ಮಲ್ತು ಜೈ ಹಿಂದ್ ಜೈ ತುಳು. ಈ ಒಂದು ಪಿಕ್ಚರ್ಗೆ ಮಸ್ತ್ ನಿಖಲ ಸಪೋರ್ಟ್ ಬೋರ್ಡ್ ಮಾಡೋದು ಇಂಡೈರೆಕ್ಟ್ ಅದು ಬಂದಿರಾರು. ಥ್ಯಾಂಕ್ ಯು ಪಮೀನಾ. ಓಕೆ ಥ್ಯಾಂಕ್ ಯು ಸೋ ಮಚ್. ಬಹುಶಃ ಅಭಿನಯನಾಗೇನೆ ಕಡಪುರದ ಕೊಟ್ಟಿರೋದನ್ನು ನಿಂಗಳ ಇಡೀ ತಂಡ ಪುಳಿ ಮುಂಚಿದ ತಂಡ ಇನಿ ಮೂಲು ಸೇರೋದ ಅಜಾದು ಆ ತಂಡದ ಮಾತೆಲ್ಲ ಅವರ ವೇದಿಕೆ ದಚ್ಚಿಬೋರ್ಡು ಒಂಜಿ ಫೋಟೋಕು ಬೋರ್ಡ್ ಆದ ನಿಖಲ ಮೋನೆ ನಿಂಗ್ಲೆ ಕುರುಡು ಸೋಡ ಪುಳಿ ಮುಂಚಿದ ಚಿತ್ರ ತಂಡ ತಂತ್ರಜ್ಞರು ಕಲಾವಿದರು ಮಾತ್ರ ಒಟ್ಟು ಚಿತ್ರವಾಗಿ ತಂಡ ನಿಖಲ ಮಾತನ್ನೆಲ್ಲ ಆಶೀರ್ವಾದ ಕೈಚಪ್ಪಾಳದ ಆಶೀರ್ವಾದ ಇಡೀ ತಂಡಗೆ ಚಿಕ್ಕಡೊಂದು ತಂದು ಅಕ್ಟೋಬರ್ 27ನೇ ತಾರೀಕಿಗೆ ಬಳ್ಳಿ ಪರಗಡೆ ಮೂರ್ತಿ ಬರ ಚಿತ್ರ ಸಿನಿಮಾ ನಮ್ಮ ಥ್ಯಾಂಕ್ ಯು. ಮಾತಾರಿಗಳ ನಮಸ್ಕಾರ. ನನ್ನ ಪುತ್ರ ತ್ರಿಶೂಲ್ ಶೆಟ್ಟಿ ಬಚ್ಪೆ ಮೂಲತಃ. ಫಸ್ಟ್ ಟೈಮ್ ಡೈರೆಕ್ಷನ್ ಕಮ್ ಪ್ರೊಡಕ್ಷನ್ ಕೈ ಮಾಡಿದೆ ಪಿಕ್ಚರ್ ಕನ್ನಡ ಒಂದು ನಾಲ್ಪ ಪಿಕ್ಚರ್ ಪ್ಲಸ್ ವಿಜಯ್ ಕುಮಾರ್ ಕೊಡಿಯಲ್ವೆಲ್ಲ ಒರೆಯುದ್ರಸಲ್ ಮದಿಮೆ ಪತ್ತನಾಜೆ ಮಾತೆಗೆ ಅಸಿಸ್ಟೆಂಟ್ ಡೈರೆಕ್ಟರ್ ಅಸಿಸ್ಟೆಂಟ್ ವರ್ಕ್ ಮಾಡ್ತೀನಿ ಅಂಚದು ಫಸ್ಟ್ ಟೈಮ್ ಮಲ್ಪನು ಓಲಾಂಡ ಎಂಚಿನಾಂಡ ನಿಂಗಲ್ ರಿಸೀವ್ ಮಲ್ತೊನ್ನೇಟಾಡು ಮತ್ತು ಎಂಗಲ್ ಪ್ರೋಗ್ರಾಮ್ ಮಲ್ಪನೇಟಾಡು ಅಡಚಿನಾಂಡ ದಯದೀದಿ ಹೆಂಗೆ ಕೊಂಚ ಮಾಪ್ ಕೊರಲಿ ಅಂತ ಕೇಳೋಣ. ಥ್ಯಾಂಕ್ ಯು. ಪುಲಿ ಮುಂಚಿ ಕೆಮೆರಾಮ್ಯಾನ್ ಮಯೂರು ಎನ್ನ ಒಂಜಿ ಕನ್ನಡ ಪಿಕ್ಚರ್ ಎಂಕಲ್ ದುಮ್ಮೊಂಜಿ ಪಿಕ್ಚರ್ ಮಲ್ದಿತ್ತ ಮುಖ್ಯಮಂತ್ರಿ ಬಂದು ರಾಜೇಶ್ ಬ್ರಹ್ಮನ್ ಆ ಟೈಮಡು ಎನ್ನ ಮಯೂರ್ನ ಕಾಂಬಿನೇಷನ್ ಮೂವಿಗೆ ಇಂಚಿನ ಬೋರ್ಡು ಅವು ಇಂತಿಗೆ ನಿಂಗಪ್ಪಂಡು ಮೂವಿ ಮಲ್ಪೊಂಡ ಈ ಜನ ಹಿಂಗೆ ಕರೆಕ್ಟ್ ಪರ್ಸನ್ ಡೈಲಾಗ್ ರೈಟರ್ಲ ಅಲ್ತರ್ದು ಎಂಕಲೊಂಜಿ ಮೂವಿ ಸ್ಟಾರ್ಟ್ ಮಾಡ್ರೆ ಏನಿತ್ತ ಬಟ್ ದಾನ್ ಎಂಕಲೊಂಜಿ ಪಿಕ್ಚರ್ ಮಲ್ಪರೆ ಪಿದಾಡ್ದ ಡ್ರಾಪ್ ಆಂಡ್ 3 ಟೈಮ್ ಡ್ರಾಪ್ ಆಂಡ್ ಕೊರೋನಾ ಈ ಬೊಕ್ಕ ಅಗೇನ್ ಒಂಜಿ ಸ್ಕ್ರಿಪ್ಟ್ ಮಲ್ತಿತ್ತ ರಾಜ್ ಸೌಂಡ್ಲೈಟ್ ರಿಲೀಸ್ ಆಯ್ತಂದು ವಿನೀತ್ ಅನ್ನಕೆನ್ನೆ ಅನೇ ಒಂದು ಪಿಕ್ಚರ್ ಮಾಡ್ಕೊಡೋದಿಲ್ಲ ಐಕ್ ತೂಕನ್ನ ಪಾತ್ರೆಗೆ ಬಂದಿರು ದೆನ್ ಒಂಜಿ ಮೀಟಿಂಗ್ ಆಂಡ್ ಫಸ್ಟ್ ಟೈಮ್ ಒಂಜಿ ನೂದು ಪ್ರೊಡ್ಯೂಸರ್ನಗ್ಲ ಅಪ್ರೋಚ್ ಮಾಡಿದೆ ಹೀರೋನಗ್ಲಿಗ್ಲ ಪಂತೆ ಕನ್ನಡ ಮಸ್ತ್ ಜನ
ಕೈಗೆ ಬಂತು ಬಾಯಿಗೆ ಬರಲಿ ಅನ್ಪಿರುತ್ತೆ ಅಂಚ ಮಸ್ತ್ ಡೇಟ್ಸ್ ಪೂರ ಅಂಡ್ ತಿಕ್ಕಿದಿಜಿ ಬಟ್ ಇಂತನ ಫಸ್ಟ್ ಟೈಮ್ ಸ್ಟೋರಿ ಕೇಂಡರ್ ಅರೆ ವಿಷನ್ ಒಂದು ಎಡ್ಡೆ ಇತ್ತು ಅಂಚ ಅದು ಎಂಕ್ ದಾದ ಪಿಕ್ಚರ್ ಬೋರ್ಡ್ ಅಂದ ಕರೆಕ್ಟ್ ಗೊತ್ತಿತ್ತು ಒಂದು ಕ್ಲೀನ್ ಪಾಸನ್ನು ಮಲ್ಕ ಬಂಡೇರಿ ಎಂಕ್ ನಿಜವಾದ ಫಸ್ಟ್ ಆನೆ ಬಲ ಬೈದಿನಿ ಏಪ ವಿನೀತ್ ಬೈ ಎಂಕ್ ಒಂದು ಎಡ್ಡೆ ತುಳುಕು ಪಂತಿನ ಸಬ್ಜೆಕ್ಟ್ ಮಲ್ಪಲೆ ಬಂಡೇರು ದೆನ್ ಎಂಕ್ ಆರು ಪಂತೇರು ಬಟ್ ಎಂಕ್ಲಿ ಪಿದಾಡ್ದಿನಿ ಒಂದು ಎಂಕ್ಲಿ ಮೇಯ್ನ್ ಒಂಜಿ ಬಂಡವಾಳ ಬಂಡ ಬಿಡುತ್ತೆ ಪಿಕ್ಚರ್ ಮಲ್ಪಡ ಆಲೋಚನೆ ಶಕ್ತಿ ಇತ್ತು ಅದು 5 ಮಿನಿಟ್ ಶಕ್ತಿ ಅಪ್ಪಾಗ ಎಂಕಲ ಸರೌಂಡಿಂಗ್ ನಾನಾಗ ಆರಾಧ್ಯ ಶೆಟ್ಟಿ ಬಂದ್ಬಾರು ಇನ್ನು ಬೈಜ್ಜಾರ ಬ್ಯಾಂಗ್ಳೂರಲ್ಲಿ ಚೂರು ಬ್ಯುಸಿ ಇಲ್ಲೇರು ಅರಡೊಂಜಿ ಇಂಚೆ ಪನ್ನಾಗ ಓಕೆ ಯಾನೊಂಜಿ ಪನ್ಪೆ ತೂಲೆ ಅಂತ ಬಂಡೇರು ಅಪ್ಪಗ ಎಂಕಲಿ ಯಾನು ಮಯೂರು ಸೇರಿದು ಹರಿಪ್ರಸಾದ್ ರೈ ಪನ್ಪನ್ ಸರಡ್ ಎಂಕಲೊಂಜಿ ಭೇಟಿ ಆದಿತ್ತ ದೆನ್ ಹರಿಪ್ರಸಾದ್ ಸೈ ಎಂಕಲ್ ಮೀಟ್ ಆಯ್ರ ಪೋಯ ಸಬ್ಜೆಕ್ಟ್ ಕೇಂಡೇರು ಅರೆನ್ ಮೀಟ್ ಆನಗನೊಂಜಿ ಪಿಕ್ಚರ್ ಮಲ್ಪೇರು ಪನ್ಪೊಂಜಿ ಪನಗ ಅನ್ನೆಸೆಸರಿ ಕ್ವಶನ್ ಇಜ್ಜಿ ಸರ್ ದ ಬೆಸ್ಟ್ ಪತ್ತೇರು ಕುಲ್ಲೆ ಎಸ್ ದಾದ ಪನ್ಲೆ ಸರ್ ಇಂಚಿ ಪಿಕ್ಚರ್ ಓಕೆ ಸ್ಟೋರಿ ಪನ್ಲೆ ಮಂಡ್ಯಾರ ಎಂಕಲ್ ಫಸ್ಟ್ ಒಂಜಿ ಸಬ್ಜೆಕ್ಟ್ ಮಲ್ತೀನಿ ಒಂಜಿ ಸೂಸೈಡ್ ಬೇರೆ ಸಬ್ಜೆಕ್ಟ್ ಇತ್ತಂಡು ಆರ್ಪಂಡೇರು ಸೂಸೈಡ್ ಪೂರ ಬುಡ್ಚಿ ನಂಚಿ ಪಿಕ್ಚರ್ ಮಲ್ಪಜಿ ಚಲೋ ಸರಿ ಓಕೆ ಸರ್ ಎಂಕಲ್ ಮಲ್ಪಂಡ ಬಟ್ ಓಕೆ ಏನಂತೂದು ಅರೆಗೆ ದಾದ ನಂಬಿಕೆ ಬರ್ತನ ಗೊತ್ತಿಜಿ ಬಟ್ ನಿಖಿಲ್ ಮಲ್ಪಲೆ ಯಾನೊಂಜಿ ಮಲ್ಪೆ ಬಂಡೇರು ಯಾನೊಂಜಿ ಮೂವಿ ಪ್ರೊಡಕ್ಷನ್ ಮಲ್ಪೆ ನಿಖಿಲ್ ಮೂವ್ ಮಲ್ಪಲೆ ಬಂಡೇರು ದೆನ್ ಎಂಕಲ್ ಬತ್ತ ಆ ಸಬ್ಜೆಕ್ಟ್ ಡ್ರಾಪ್ ಅಂಡ್ ಬೊಕ್ಕ ಒಂಜಿ ಹೊಸ ಸ್ಟೋರಿ ಒಂಜಿ ಬಿಲ್ಡ್ ಮಲ್ತ ಪ್ರೆಸೆಂಟ್ ಸಿಚುವೇಶನ್ ತುಳು ಇಂಡಸ್ಟ್ರಿಗೆ ಎಂಕಲ್ ಪರ ಬೇರು ದೊಟ್ಟಿಗೂ ಹೊಸ ಚಿಗುರು ಒಂಜಿ ಕೊರೋಡು ಪನ್ಪುನಂಚಿನ ಒಂಜಿ ಅಲ್ಟಿಮೇಟ್ ಏಪಲ ರೆಗ್ಯುಲರ್ ಕಂಟೆಂಟ್ ಬುಡ್ಚಿ ಯಾನು 15 ವರ್ಷದಿಂಚಿ ಟ್ರೈ ಮಲ್ತಂದುಳ್ಳೆ ತುಳುಕು ಮಸ್ತ್ ಪ್ರಾಬ್ಲಮ್ಸ್ ಪೂರ ಫೇಸ್ ಮಲ್ತೊಂದೆ ಮಸ್ತ್ ಸರ್ತಿ ಕೈಗೆ ಬಂದದ್ದು ಬಾಯಿಗೆ ಆಗಲಿಲ್ಲ ಅಂತಂದ್ರೆ ಬಟ್ ವಾಟ್ ಎವರ್ ತೋಡ್ ಎಂಕೋರ ಮಲ್ತನ ಒಂಜಿ ಟ್ರೈ ದಾದನ್ ತುಕ ದೆತ್ತನ ಡೈಮಂಡ್ ಶಾಟ್ ಸ್ಟೋರಿ ಮಲ್ತ ಪೂರ ರೆಡಿ ಮಲ್ತ ಅಗೇನ್ ವಿನೀತನ್ನ ಒಂಜಿ ರೀಡಿಂಗ್ ಆಂಡ್ ಓಕೆ ಒಂಜಿ ಫೈನ್ ಲ್ಯಾಂಡ್ ಬಟ್ ದೆನ್ ಅಪ್ಪಕ್ಕೆ ಸ್ಟೋರಿ ಚೇಂಜ್ ಆದ ಅಪ್ಪ ಎಂಕಲ್ ಕಾಸ್ಟಿಂಗ್ ಪೂರ ಬರ್ತದೆ ಬೊಕ್ಕ ಎಂಕಲ್ನ ಟೀಮ್ಗೆ ಒಂಜೊಂಜಿ ಆ್ಯಡ್ ಆಯ್ರು ಸ್ವರಾಜ್ ಸಮತ ರಾಹುಲು ಅರವಿಂದಣ್ಣ ನಯನಣ್ಣ ಭೋಜನ ಆಲ್ಮೋಸ್ಟ್ ತುಳು ಇಂಡಸ್ಟ್ರಿ ಮಾತಾ ದಿಗ್ಗಜನ ಮಾಡಿದ್ದು ಟೋಟಲ್ 25 ಮೆಂಬರ್ಸ್ ಮೇನ್ ತುಳು ಎಂಕಲ್ ಯೂತ್ ಹತ್ತಂದೆ 25 ಮೆಂಬರ್ಸ್ ತುಳುನಾಡು ಇತ್ತಿನ ಮೇನ್ ಕಲಾವಿದರು ಮಾತಾಡೋದು ಒಂದು ಅದ್ಭುತమైన ಪುಳಿಮುಂಚಿ ಪನ್ಪುನ ಪಿಕ್ಚರ್ ಮಾತಾ ಫ್ಲೇವರ್ಲ ಇದಕ್ಕೆ ಟೈಟಲ್ಡೇ ಪಿಕ್ಚರ್ ದಾದಂದು ಪಂತೆ ಮಾತಾ ಫ್ಲೇವರ್ಲುಂಡು ಖಾಲಿ ಕಾಮಿಡಿ ಅಂದತ್ತು ಅಂಚ ಬಂದು ಸೆಂಟಿಮೆಂಟ್ ಬಂದಿದೆ ಮಾತ್ರ ಎಡ್ಡೆ ಕೊಡಕ್ಕನ ಅದುಂಡು ಒಂದು ಟೀಮ್ದ ಒಂಜಿ ಎಂಕಲ್ ಕಟ್ಟದು ಒಂಜಿ ಪಿಕ್ಚರ್ ಮಾಲ್ತ ಪೊಯ್ ವರ್ಷನ ಕೃಷ್ಣಾಷ್ಟಮಿ ಅಷ್ಟಮಿಗೆ ಮುಹೂರ್ತ ಆದಿತ್ತಂಡು ಓಲೆ ಒಂಜಿ ಅಂಚಿಂಚ ಆತನ ಕೆಲವು ಬೊಕ್ಕದೇನು ಟೀಮ್ ಸ್ಟಾರ್ಟ್ ಆನಾಗ ಎಂಕೊಂಜಿ ಟೆನ್ಷನ್ ಅಫ್ಕೋರ್ಸ್ ಫಸ್ಟ್ ಪಿಕ್ಚರ್ ಮಲ್ಲ ಬಟ್ ಇಂಚಿನ ಬೋರ್ಡು ಮಯೂರ್ಗೆ ಎಂಕ್ ಇಂಚ ಬೋರ್ಡ್ ಈ ಶಾರ್ಟ್ ಬೋರ್ಡ್ ಎಂಕ್ ಈ ಮೂವಿದ ಈ ಶಾರ್ಟ್ ಬೋರ್ಡ್ ಇಂಚ ಬೋರ್ಡ್ ಪನ್ನಗ ಐಕ್ ಬೋರ್ಡೈನ ಎಲಿಮೆಂಟ್ಸ್ ಪೂರ ಕನ್ಪಾದು ತುಳುಕು ಫಸ್ಟ್ ಟೈಮ್ ಅಂಚಿನ ಲೆನ್ಸ್ ಏನು ಫಸ್ಟ್ ಟೈಮ್ ಅಂಚಿನ ಲೆನ್ಸಸ್ ಪೂರ ಟ್ರೈ ಮಲ್ಪುನು ಪನ್ನಗ ಮುಲ್ತ ಬಜೆಟ್ ಎಂಕ್ಲ ಒಂಜಿ ಎನ್ನದಿನೊಂಜಿ ಆ ಬಜೆಟ್ ಡಬಲ್ಡ್ ಮಸ್ತ್ ಕ್ರಾಸ್ ಆತನು ಐಕ್ ಯಾನು ಸ್ಪೆಷಲಿ ಥ್ಯಾಂಕ್ಸ್ ಮಾಡೋಡು ಎಂಕಲ್ನ ಪ್ರೊಡ್ಯೂಸರ್ ಹರಿಯಣ್ಣಗೆ ದಯಪನ್ನಗ ಆರು ಒಂಜೆ ಪಂತೇರು ಪಿಕ್ಚರ್ ಎಂಕ್ಯಾನ್ ಪಿಕ್ಚರ್ ಲೈನ್ ಇಜ್ಜಿ ಪಿಕ್ಚರ್ ಮಲ್ತೊಂದುಲ್ಲೆ ಎಲ್ಲ ತರ ತೆಗ್ಗಾರೆ ಬಲ್ಲಿ ದಶಲರ್ ಆ ನಂಬಿಕೆ ನೋರಿಪರಿಗೋಸ್ಕರ ಎಂಕ್ಲ ಬಲ್ಲದ ಜೀವ ಬುಡ್ದು ಯಾನ್ ಅತ್ ಎನ್ನ ಓವರಲ್ ಟೀಮ್ ಅಂಚ ಬೆಂದನಿ ಯಾನ್ ಒರಿಯ ಬೆಂದ ಮನ್ಪುಜಿ ಪ್ರತಿಯೊರಿಲ್ಲ ವಿನೀತನ ಆವಡು ಸ್ವರಾಜ್ ಆವಡು ಸಮತ ಆವಡು ಆರಾಧ್ಯ ಆವಡು ರಾಹುಲನ್ನ ಆವಡು ದಯಪನ್ನಗ ಸಹಜವಾದ ಒಂದು ಆರ್ಟಿಸ್ಟ್ ಬರ್ಪೇರಿ ಸರ್ ದಯಪನ ಈ ಟೀಮ್ನ ಮಿತಿ ಐ ಆಮ್ ಪ್ರೌಡ್ ಆಫ್ ದಯಪನಾಗ ಸಹಜವಾದ ಒಂದು ಟೀಮ್ ಆರ್ಟಿಸ್ಟ್ ಬರ್ಪೇರಿ ನಾನು ಇದು ಪಿಕ್ಚರ್ ಮಲ್ಪನಾಗ ಮಲಮ ಸ್ಟಾರ್ನಾಗ ನೋಟುವಟ್ಟೆ ಪಸೋತೆ ಬರ್ಪೇರಿ ಒಂಜಿ ಆ್ಯಕ್ಟಿಂಗ್ ಮಲ್ಪೇರಿ ಪೋಪೆ ಸರ್ ಬಟ್ ಈ ಮೂವಿಡೊಂಜಿ ಕ್ಲೈಮ್ಯಾಕ್ಸ್ ಒಂಜಿ ಫೈಟ್ ಉಂಡು ಸೊ ಯಾನೊಂಜಿ ಎನ್ನದೆ ಪೊಸೋತ ಬಟ್ ಯಾನ್ ರಿವೀಲ್ ಮಲ್ಪುಜಿ ಆಡಿಯನ್ಸ್ನ ಯಾನೊಂಜಿ ಪತ್ತದಿದ್ದು ಕುಲ್ಲ ಆಡಂದು ಪಂಡ ಒಂಜಿ ಕಂಟೆಂಟ್ ಮೀತು ಕುಲ್ಲ ಇನ್ನು ಮುಟ್ಟೆ ಎಲ್ಲ ಪ್ರಯತ್ನ ಮಲ್ದಿರಿ ಯಾನ್ ಟ್ರೈ ಮಲ್ಪೆ ಅಂದು ಯಾನ್ ಟ್ರೈ ಮಲ್ದೆ ಟೀಮ್ದಾಗಲಿ ಆಲ್ಮೋಸ್ಟ್ ಟ್ರೈ ಮಲ್ದಿರಿ ಚಲೋ ಟ್ರೈ ಮಲ್ಪೆ ಕ್ಲೈಮ್ಯಾಕ್ಸ್ ಫೈಟ್ಗೆ ಇವನ್ ನನ್ನ ಆರ್ಟಿಸ್ಟ್ಗೆ ಗೊತ್ತಿಜಿ ಫೈಟ್ ಅಂದು ಪಂತೆ ಬಟ್ ಏರಿಗ್ಲೇ ಪಂತಿಜಿ ದಾದ ಫೈಟ್ ದಾದ ಕಂಟೆಂಟ್ ಮಲ್ತಂದು ಗೊತ್ತಿಜಿ ಬತ್ತೇರು ಒಂಜಿ ದಿನ ಅಂಡ್ ನೆಕ್ಸ್ಟ್ ಡೇ ಇಮಿಡಿಯೇಟ್ಲಿ 10 ಗಂಟೆಗೆ ಮಧ್ಯಾಹ್ನ 10 ಗಂಟೆ ಸ್ಟಾರ್ಟ್ ಅಂಡು ಮಾತಾಡಿ ಫೈರ್ ಪೂರ ಸ್ಟಾರ್ಟ್ ಮಾಡ್ತಾ ಫೈರ್ ನಮ್ಮ ತೋಟೆ ಫ್ಲಿಂಗ್ಸ್ ಪಾರ್ಕ್ ಮತ್ತು ಫೈರ್
ಮಾತೆರ್ಲೇಡು ತೂಟು ಫೈಟ್ ಮಲ್ಪನ ಅಂದ ಮಾತೆಲ್ಲ ಹೊರಕ್ಕೆ ರಕ್ಕಸಲಕ್ಕ ತೂಯರು ವಾ ಡೈರೆಕ್ಟ್ ಮಾರ ಎಂಚಿನ ತೂಟ್ ಮಲ್ಪಂದೆ ಬಟ್ ಇಂಕ ಸ್ಪೆಷಲ್ ಖುಷಿ ಪನ್ನಾಗ ಯಾನ್ ಎಂಚಿನ ವಿಜುವಲ್ ಮಲ್ತೊಂದುಲ್ಲ ಎಂಕ ತಿಕ್ಕಿನ ಟೆಕ್ನಿಷಿಯನ್ ರಾಹುಲ್ ಆಡು ಒಂದು ಡೈರೆಕ್ಷನ್ ಮಲ್ದೇರು ವಿನೀತ್ ಆಡು ವಿಜುವಲ್ ಕರೆಕ್ಟ್ ಕೊಡ್ತೀನಿ ಶಾರ್ಟ್ಸ್ ಓದು ಅಗಲ್ ಪನ್ಪೇರು ಸೊ ಏಪ ಫೈಟ್ ಸ್ಟಾರ್ಟ್ ಆಂಡ್ ಫೈರ್ ದೊಟ್ಟಿಗೆ ಎಂಕ್ಲೊಂದು ಫೈರ್ ಸ್ಟಾರ್ಟ್ ಮಾಡಿ ಮಾರೋನ್ ಬೇತೆ ಪಿಕ್ಚರ್ ಪನ್ನಾಗ ಬ್ಲಾಸ್ಟ್ ಉಪ್ಪುಂಡು ಗ್ಯಾಸ್ ಪಂಪ್ ಉಪ್ಪುಂಡು ಅವು ಸೇಫ್ಟಿ ಬಟ್ ಎಂಕ್ಲ ರಿಯಲ್ ತುಡುಬರಿದ ಒಂದು ಶಾರ್ಟ್ ದೆಪ್ಪುನಾಗ ಹಾಕನಾಗ ಪಾಪ ನಾನು ಇನ್ನಿಕ್ಲ ನಾನು ಬೇಜಾರು ಬರ್ತಪ್ಪ ನಾನು ಆರ್ಟಿಸ್ಟ್ನಾಗ್ಲ ನಾನು ಬೇನೆ ಕೊರಿಯನ್ ಅಂದಪ್ಪ ಬಟ್ ಸ್ವರಾಜ್ ವಿನೀತ್ ಆದಿನ ರಾಹುಲ್ಗಳ 108 ಜ್ವರ ಪಾಪ ಬಟ್ ಟೀಮ್ನ ಅರ್ಥ ಮಲ್ತಂದೇರು ಫೈರ್ ಹಾಕೊಂದಿತ್ತುಂಡಲ್ಲ ಮಿತ್ತು ಬೂರೊಂದುಂಡು ಕಿಡಿ ನಾನು ತೂತೆ ಸ್ವರಾಜ್ಗೆ ಮೊಗಲೆ ಪೂರ 4 days ಗುಳ್ಳೆ ಪೂರ ಬೈದ್ರು ಆಯ್ತಾ ತೂಪುದ್ದು ಬಟ್ ಸ್ಟಿಲ್ ಆ ಶಾರ್ಟ್ ದೆಪ್ಪನಾಗ ಆ ಎಕ್ಸ್ಪ್ರೆಷನ್ಸ್ ಆಡು ಆ ಬಾಡಿ ಲ್ಯಾಂಗ್ವೇಜ್ ಆಡು ಆ ರೇಂಜ್ ಕೊಡ್ತೀರಿ ಇಂಚಿನ ಆರ್ಟಿಸ್ಟ್ನಾಗ ಒಟ್ಟು ವರ್ಕ್ ಮಾಡ್ತೀನಿ ನಾನು ಫಸ್ಟ್ ಟೈಮ್ ಇಂಚಿನ ಪ್ರೆಸೆಂಟೇಷನ್ ಕೊಡ್ತೀನಿ ಹೆಮ್ಮೆ ಹೆಂಗೆ ಪ್ರೌಡ್ ಆಫ್ ಸೊ ಎಂಕ್ಲ ಈ ಬಂಗ ಆಡಿಯನ್ಸ್ಗೆ ಒಂದು ರೀಚ್ ಆಂಡೆ ನಾವು ಒಂದು ಆತೆ ನಟ್ಟು ಎಂಡ್ ಆಫ್ ದಿ ಎಂಕ್ಲಿ ಎತ್ತು ಬಂಗ ಬೈದ ಎತ್ತು ಕಸ್ಟರ್ಡ್ ಮಲ್ದ ಅವು ಕೌಂಟ್ ಅತ್ತವು ಎಂಕ್ಲೇ ಮಾತ್ರ ದೆಪ್ಪನಾಗ ಯಾನ್ ಒಂಜಿ ಬಿಲಿ ಮಲ್ಪೆ ಒಂಜಿ ಫ್ಯಾಮಿಲಿ ಒಂಜಿ ಮೂವಿ ತೋಡಾಂಡ 5 ಗಂಟೆಗಳ ಟೈಮ್ ಕೊರಡ ಅಪ್ಪ ಎಂಕೋಸ್ಕರ 5 ಗಂಟೆ ಟೈಮ್ ಕೊಡ್ದು ಅಗಲು 2,500 ರೂಪಾಯಿ ಖರ್ಚು ಮಲ್ತೊಂದು ಬತ್ತದು ಇಡೆ ಬತ್ತದು ಎನ್ಕೋಸ್ಕರ ಅಗಲು 2,500 ರೂಪಾಯಿ ಪಾಡುವೇರು ಪ್ಲಸ್ 5 ಗಂಟೆ ಟೈಮ್ ಕೊಡ್ಬೇಕು ಪೋನಾಗ ಎಂಡ್ ಆಫ್ ದಿ ಇಲ್ಲಡ್ ಪೋನಾಗ ಅಗ್ಲಿಗೆ ಫಿಲ್ಮ್ ಖುಷಿ ಅಣ್ಣ ಮಾತ್ರ ಸೂಪರ್ ಪಿಕ್ಚರ್ ಎಡ್ಡೆ ಆತನ ಬರೀತಿಲ್ಲ ಅನ್ಪೇರು ಇಜ್ಜಿನ ಮಾತ್ರ ಎಂಕನೇ ಎತ್ಪೇರು ಒಂದು ಫ್ಯಾಕ್ಟ್ ಎಂಕ್ ಅಂಚದು ಈ ಒಂಜಿ ಜವಾಬ್ದಾರಿ ದೊಟ್ಟಿಗೆ ಅವನೊಂಜಿ ಎಡ್ಡೆ ಪಿಕ್ಚರ್ ಕೊರತೆ ಬಂದು ಹೆಮ್ಮೆ ಉಂಡು ಎಂಕ ಟೀಮ್ ಎಡ್ಡೆ ಸಪೋರ್ಟ್ ಮಲ್ಬೇರು ಐ ಆಮ್ ರಿಯಲಿ ಹ್ಯಾಪಿ ಮಯೂರ್ನ ಕ್ಯಾಮೆರಾ ವರ್ಕ್ ಟೀಸರ್ ತೂದುಪ್ಪಾರ್ನಿಗೆ ಆಲ್ಮೋಸ್ಟ್ ಇತ್ತ ಒಂದು ದಾಲತ್ ಒಂದೊಂಜಿ ಜಸ್ಟ್ ಒಂದು ಟ್ರೈಲರ್ಲತ್ ಜಸ್ಟ್ ಪಿಕ್ಚರ್ ಮಲ್ಲ ಮಟ್ಟುಂಡು ಆ ಮಟ್ಟ ಇಂಕ್ಲಿ ಎತ್ತೊಡೊಂದು ಭಂಗ ಬರೋದಿಲ್ಲ ఒక ಆಲ್ ಆರ್ಟಿಸ್ಟ್ ಕಿಶೋರ್ ಎಂಕ್ಲ ಮ್ಯೂಸಿಕ್ ಡೈರೆಕ್ಟರ್ ಪಾಪ ಮಸ್ತ್ ಬಂಗದ ಇದೆ ಸಾಧಾರಣ ಟ್ಯೂನ್ ಹತ್ತು ರಾತ್ರಿ 1 ಗಂಟೆ 2 ಗಂಟೆಲ್ಲ ಪಾಪ ಮಸ್ತ್ ವರ್ಕ್ ಮಾಡಿ ಎಡ್ಡೆ ಕೊಡ್ತಾರೆ ನ್ಯೂ ವರ್ಷನ್ ಬೋರ್ಡ್ ಕಿಶೋರ್ ಬಂದದ್ದು ನ್ಯೂ ವರ್ಷ ಬಂದು ಅಂಚೆ ನಿಂಗೆ ಟ್ರ್ಯಾಕ್ ತತ್ತಿಜ್ಜಿ ಪರಾಬೇರ್ ದೊಟ್ಟಿಗೂ ಹೊಸ ಚಿಗುರು ಬೋರ್ಡ್ ಕಿಶೋರ್ ಬಂದು ಒಂದು ನ್ಯೂ ಟ್ರೈ ಮಾಡಿದ ಕಿಶೋರ್ನ ದೆನ್ ಅದ್ವಿಕಾ ವೆರಿ ಗುಡ್ ಆ್ಯಕ್ಟರ್ ಈ ಮೂವಿಡ್ ಅದ್ವಿಕನ ಒಂಜಿ ಪ್ರೆಸೆಂಟೇಷನ್ ಬೇತನೆಲ್ಲ ಉಂಡು ಗಾಡ್ ಬ್ಲೆಸ್ ಬೊಕ್ಕ ಸಮತ ಏನು ಅಸೋಸಿಯೇಟ್ ಡೈರೆಕ್ಟರ್ ಅದು ಗೋಸ್ಮಾರ್ ಮೂವಿಗೆ ವರ್ಕ್ ಮಲ್ತಿತ್ತೆ ಅಪ್ಪ ಪರಿಚಯ ಆಯ್ತೇರು ಇಂಚಿಂಚೊಂಜಿ ಮೂವಿ ಪನ್ನಾಗ ದೆನ್ ಓಕೆ ಮಲ್ಪ ಬಂಡೇರು ಆಲ್ರೆಡಿ ಏತ್ ಎಫರ್ಟ್ ಆತು ಪಾಡ್ದು ಒಂಜಿ ದಿನ ಎಂಕ್ಲೊಂಜಿ ಸೀನ್ ಮಲ್ತೊಂದು ಫೈನಲಿ ಆರೇನು ಬಂದಿಲ್ಲ ಆರ್ನ ವಿಷನ್ ಎಡ್ಡುಂಡು ಬಟ್ ಆ ರೇಂಜ್ ಗಂಡು ಕೊರ್ರೆ ಆ ಒಂದು ಇಜ್ಜ ಅಂದಾರು ಫೀಲ್ ಮಾಡ್ತಾರೆ ಆ ಒಂಜಿ ಪಂಡ ಎಂಕ್ಲು ಓವರ್ ಟೀಮ್ ಪೂರ ಮನ್ಮಗೆ ಎಂಜೋದು ಬಂದರೆ ಎಡ್ಡೆ ಬರೋದು 6 ಲೆಡ್ ಕೊಂಡ್ರೆ ದ ಕಾಂಪಿಟೇಷನ್ ಆತನ ಎಂಕ್ಲೆಂಕ್ಲಿಗೆ ಅಪೋಸಿಟ್ ವಿನೀತ್ ಇಂಚ ಮಲ್ತೊಂದು ಯಾನ್ ಇಂಚ ಮಲ್ಪಡು ಸ್ವರಾಜ್ ಇಂಚ ರಾಹುಲ್ ಈ ರೇಂಜ್ ಎಂಕ್ಲೊಂಜಿ ಇಂಟ್ರೆಸ್ಟಿಂಗ್ ಪೋತುಂಡು ಮೊಗುಲು ಈತು ಪೂರ ಸೇರ್ನಾಗ ಎಂಕ್ ಮೈರುಗ್ಲ ಇಂಚಿನ ಕಂಟೆಂಟ್ ತಿಕ್ಕನಾಗ ದಾದಂದು ಗುಬ್ಬಡೊಂದು ಆ ರೇಂಜ್ ಮಲ್ತ ಪ್ಲಸ್ ಈ ಮೂವಿ ಇತ್ತಿನ ಲೊಕೇಶನ್ಸ್ ಆವಡ್ ಒಂದು ಆಲ್ಮೋಸ್ಟ್ ಎಂಕ್ಲೊಂಜಿ ಆರ್ಟ್ ಡೈರೆಕ್ಟರ್ ಬೇಸ್ಡ್ ಹರೀಶ್ ನಾಯಕ್ ರಾಜೇಶ್ ಬಂದೇಳು ಕ್ರಿಯೇಟ್ ಮಾಡ್ತದ ಓಲ್ಲೊಂಜಿ ಖಾಲಿ ಪ್ಲೇನ್ ಲೊಕೇಶನ್ ಎಂಕ್ಲು ಶೂಟ್ ಮಂದಿಜ್ಜಿ ಹೊಸತ್ತೊಂಜಿ ಟ್ರೈ ಮಾಡ್ದೆ ಎಂಕ್ಲು ಲೊಕೇಶನ್ ಶೂಟ್ ಮಲ್ತಿನಡ್ಗೆ ಬೇರೆ ಪಿಚ್ಚದಾಗಲ್ ಪೋಂಡಲ್ಲ ಎಂಕ್ಲಾಗ ಆ ಫ್ರೇಮ್ ತಿಕ್ಕಂದು ಆ ರೇಂಜಿನ ಎಂಕ್ಲು ವರ್ಕ್ ಮಾಡ್ದೆ ಫೈನಲಿ ಮೈ ಡಾರ್ಲಿಂಗ್ ಸ್ವರಾಜ್ ಎನ್ನ ಫಸ್ಟ್ ಫಿಲ್ಮ್ ಹೀರೋ ದನ್ನ ಕಾಲ ಕೊಡ್ದು ಬೈಜಿ ಪಿದಾಯಿ ಫಿಲ್ಮ್ ಪಿದಾಯಿ ಬೈಜಿ ಮಸ್ತ್ ಜನ ಕೆಂಡೆ ನೀನು ಫಸ್ಟ್ ಪಿಕ್ಚರ್ ಇಲ್ಲ ನೆಟ್ ದಾದ ಮಾರೆ ನೆಟ್ ಇಜ್ಜಿ ಸ್ವರಾಜ್ ದಾದ ಸ್ವರಾಜ್ ಕೆಪಬಿಲಿಟಿ ದಾದ ಹೆಂಗೆ ಗೊತ್ತಿತ್ತು ಅಂಚದು ಪುಲಿ ಮುಂಚೆ ಐಬೋಕನೆ ಸ್ವರಾಜ್ ಬಾಗಲಿ ವಿನೀತನ ಬಿಡ್ಲೆ ವಿನೀತನ ನೆಕ್ಸ್ಟ್ ಲವ್ ಯು ಅದೇ ಬೊಕ್ಕ ರಾಹುಲ್ ಓವರಲ್ಲಿ ಎಂಗಲ ಟೀಮ್ ಬೊಕ್ಕ ಆನ್ ಸ್ಕ್ರೀನ್ ಅಂತಂದೆ ಪಿರದಾಗಲು ಆರ್ಟ್ ಡೈರೆಕ್ಟರ್ ಆವಡು ಮೊಗಲ್ ಮಾತ ಎಂಗೆ ಸ್ಪೆಷಲಿ ವೆರಿ ಎಟ್ ಸ್ಟ್ರಾಂಗ್ಲಿ ಎಂಗೆ ಬ್ಯಾಕ್ ಸಪೋರ್ಟ್ ಕೊಡ್ತೀರಿ ಯಾನೆಲ್ಲ ಬಿಡ್ತಿಜ್ಜಿ ಕಾರಣ 9 ಗಂಟೆಲಕ್ಕದು ಯಾನೇ ಫಾಲೋ ಅಪ್ ಮಾಡ್ತಂತೆ ಮ್ಯಾನೇಜರ್ ತುಂಬ ಯಾನೆಲ್ಲ ಕೊಡುತ್ತೆ ಅವೇನು ಎಕ್ಸ್ಪೀರಿಯನ್ಸ್ ಇದೆ ಹತ್ರ ಪ್ಲಸ್ ಎಂಗೆ ಮಲ್ಲಿಕಾರ್ಜುನ್ ಮುಖ ಶಿವನ ಯಾನೊಂಜಿ ಎದಂ ಪೋಪನು ಏನು ಇಲ್ಲದೊಂದು ಆಶೀರ್ವಾದ್ರು ಈ ಒಂದು ಪಿಕ್ಚರ್ ಮಾಡಿದೆ ಇದೆ ಸರ್ ಎಸ್ ಮೇಡಮ್ ಎಂಕ ಅವು ಪಂಡು ಏನು ಕ್ಲೂ ಕೊಡ್ದು ಬಿಡ್ಲಕ್ಕ ಅವನತೆ ಏನು ಅವೇ ಇಂಟ್ರೆಸ್ಟಿಂಗ್ ಈಗ ನಾವು ಇವು ಹೆಂಚೊಂಡು ತೂಲೆ ಪಿಕ್ಚರ್ ತೂಲೆ ದಯಮಲ್ತದೆ ಈರೇ ಬಂದ್ಪಾರು ಖಾಲಿ ಪುಳಿಬೇಕು ಮುಂಚೆ ಅಂತ ಮಾತ ಫ್ಲೇವರ್ಲು ಉಂಡು
ಟೈಟಿಲ್ ಆಸ್ ಫಿಲ್ಮ್ ಅಂಚೆ ದಾಯಪಂಡ ನಮ್ಮ ಊರ್ದ ಒಂಜಿ ಡಿಶ್ ಈ ಡಿಶ್ ಒಂದು ನಮ್ಮ ಊರ್ದ ಪಿಕ್ಚರ್ ಬಂದು ಫೀಲ್ ಬರೋಡಂದು ಮಾಡ್ತೀನಿ ಬಟ್ ಹೊಸತ್ತು ಒಂಜಿ ಇಲ್ಲಿ ಟ್ರೈ ಮಾಡಿದೆ ವಿಷಯ ಐತೆ ರಾಜ್ ಸೌಂಡ್ ಸಾಯಿ ಬೊಕ್ಕ ಯಾನ್ಲ ರಾಹುಲ್ಲ ಎಂಕ್ಲೆಗ್ ಒಂಜಿ ಆಫರ್ ಮಲ್ದಿನಿ ತ್ರಿಶೂಲ್ ಶೆಟ್ರನ ಪುಡಿ ಮುಂಚಿನ ಬಂದ ಎಂಕ್ಲೆಗ್ ಕತೆ ಪಂಡೇರ್ ಅಂಚಾದ್ ಯಾನ್ಲ ರಾಹುಲ್ ಒಪ್ಪ್ಯ ಈ ಒಂಜಿ ಸಿನಿಮಾರ್ ನೋಟಿಗೆ ಮಲ್ಪೊಡು ಬೊಕ್ಕ ಆರ್ ಸ್ಟಾರ್ ಕಾಸ್ಟ್ ಪೂರ ಪಂಡೇರ್ ಇಂಚೊಂಚೊಲ್ಲೇರ್ ಅಂತ ಬಂದ ಸೊ ಈ ಸಿನಿಮಾಡ್ ಮಾತೆರ್ನ ಲಕ್ಲ ಐತೆ ಏರ್ ಫ್ಯಾನ್ ಫಾಲೋವರ್ಸ್ ಉಲ್ಲೇರ್ ಅಕ್ಲ ಮಾತೆರ್ನ ಆರ್ಟಿಸ್ಟ್ ನಕುಲೆ ಈ ಸ್ಕ್ರೀನ್ ಉಲ್ಲೇರ್ ಸೊ ಅಂಚಾದ್ ಒಂಜಿ ಬಂಚ್ ಆಫ್ ಆರ್ಟಿಸ್ಟ್ ನ ಒಂಜಿ ಕತೆ ಅಂದ ಒಂಜಿ ಪನೋಲಿ ಈ ಪುಳಿ ಮುಂಚಿ ಸೊ ಆರ್ ಪನ್ನ ಒಂಜಿ ಬನಲೆಡ್ ಮಾತ ಎಸೆನ್ಸ್ ಪಾಡ್ದು ಒಂಜಿ ಪುಳಿ ಮುಂಚಿ ತಯಾರು ಮಲ್ದನ ತಾನ್ ಪನ್ಪನೊಂಜಿ ವಿಶೇಷ ಅಂಡ್ ನನೊಂಜಿ ದಾದನ್ ಬಂದಾಗ ಈ ಫಿಲ್ಮ್ ದ 2 hours 5 minutes ರಡ್ಡು ಗಂಟೆದ ಒಂಜಿ ಸಿನಿಮಾ ಅದೇ ಪಂಡ ಯೂಶುವಲಿ ಕಾಮಿಡಿ ಬಗ್ಗೆ ಕತೆ ಒಟ್ಟಿಗೂ ಸೇರ್ನಾಗ 2.5 ಗಂಟೆಗೆ ಉಂತವನೇ ಎಂಕ್ಲೆ ಗಿಡ ಮುಟ್ಟ ಬರ್ಪೋನ್ ದಯಪಂಡ ಕಾಮಿಡಿ ಒಂಜಿ ಲೆವೆಲ್ ಬೇತನೆ ಪೋಡು ಸ್ಟೋರಿ ಒಂಜಿ ಬೇತನೆ ಪೋಡು ಅಂಚಿನ ಎಕ್ಸ್ಪೆಕ್ಟೇಷನ್ ಮಾತೆರಡಲ್ಲ ಸೊ ಅಂಚ ಅದೇ ರಿಸ್ಕ್ಗೆ ತೊಂದು ಮಲ್ಪೆರೆ ಬಂಗ ಬಟ್ ತ್ರಿಶೂಲ್ ಅಣ್ಣ ಬೊಕ್ಕ DBC ಬೈ ಅಂಚನೆ ಮಯೂರನ್ನೇ ಪೂರ ಸ್ಕ್ರಿಪ್ಟೆಡ್ ಫಸ್ಟ್ ಲೆವೆಲ್ ದ ಕುಲ್ದು ವರ್ಕ್ ಮಲ್ಪನಾಗ 2.5 ಗಂಟೆಗೆ ಉಂತವಡು ಬಂದು ಒಂಜಿ ಪಾಡ್ತಾರೆ ಸೊ ಅಂಚ ಅವು ಒಂಜಿ ವಿಶೇಷ ಬೊಕ್ಕ ನನೊಂಜಿ ದಾದಾನ್ ಬಂದಾಗ ಇತ್ತೆ ಮೂಲು ತುಳು ಫಿಲ್ಮ್ ನಮ್ಮ ಟೀಮ್ ಮಲ್ತೊಂದು ನಮ್ಮ ಫಿಲ್ಮ್ ಮಲ್ಪುನ ಒಂಜಿ ಕ್ರಮ ಉಂಡು ಇತ್ತ ಯಾನೊಂಜಿ ಎನ್ನಲ್ಲ ರಾಹುಲ್ ಒಂಜೆ ಟೀಮ್ ಇತ್ತು ನಾನೇ ನನ್ನೊಂಜಿ ಟೀಮ್ ವರ್ಕ್ ಮಲ್ಪೆರೆ ಬಲ್ಯ ಅದು ವರ್ಕ್ ಮಲ್ಪೋಡ ಅದು ಏರ್ಲ ಲೆಪ್ಪುಜರ ನಮ್ಮನೆ ಟೀಮ್ ಮಲ್ಪುನ ಪನ್ಪುನ ಒಂಜಿ ಕ್ವೆಶ್ಚನ್ ಮಾರ್ಕ್ ಉಂಡು ಸೊ ಅವೇನೊಂಜಿ ಬ್ರೇಕ್ ಮಲ್ತಿತ್ತೆ ಸ್ವರಾಜ್ನ ಒಂಜಿ ಪ್ರೊಡಕ್ಷನ್ ಹೌಸ್ ಉಂಡು ಸೊ ಆರ್ಲ ನನ್ನ ಫಿಲ್ಮ್ ಮಲ್ತೊಂದುಲ್ಲೇರ್ ಅಂಚಾದಿತ್ತ ತ್ರಿಶೂಲನ್ನ ನಂಚಿನ ಡೈರೆಕ್ಟರ್ ನಕುಲತ್ ಬೇತೆ ಒಂಜಿ ಡೈರೆಕ್ಟರ್ ನಕುಲು ಒಂಜಿ ಏರನಾಡ ಪಾರ್ದ ಮಲ್ಪೋಡು ನಾಡ ಟೀಮ್ ಬುರ್ದು ಬರ್ಪುನ ಸರಿಯಾ ಅಂತ ಪನ್ಪುನ ಒಂಜಿ ಕ್ವೆಶ್ಚನ್ ಮಾರ್ಕ್ ಉಂಡು ಈ ತುಳು ಫಿಲ್ಮ್ ಇಂಡಸ್ಟ್ರಿಗೆ ಟೀಮ್ ಆದ ಫಿಲ್ಮ್ ಮಲ್ಪುನ ಏತ್ ಅಗತ್ಯ ಉಂಡ ಅಂಚ ಅದು ಇಂಡಿಪೆಂಡೆಂಟ್ಲಿ ಆದ ಎಡ್ಡೆ ಕಂಟೆಂಟ್ ನಮ್ಮ ಆರ್ಟಿಸ್ಟ್ ಆದ ಪೋಪಿನಲ್ಲ ಆತ ಅಗತ್ಯ ಉಂಟು ಸೊ ಅಂಚ ಅದು ಇನಿ ಎಂಕಲ ಟೀಮ್ ದಕ್ಲೊಂದು ಈತು ಜನ ಉಲ್ಲೇರು ಓಕೆ ನಮಕ್ಕೆ ಮಲ್ದೊಲ್ಯತ ನನೊಂಜೆ ಪೋಲ್ಯತ ಪನ್ಪುನ ಪ್ರಶ್ನೆ ಬರ್ಪುಜ ಅಲ್ಪ ನಮ್ಮ ಟೀಮ್ ದಕ್ಲ ಸಪೋರ್ಟ್ ಮಲ್ತು ಪೋಲೆ ತೆಪಂಡ ಇಂಡಸ್ಟ್ರಿಗೆ ಒಲ್ಲ ಎಡ್ಡೆ ಡೈರೆಕ್ಟರ್ಸ್ ಪಿದಾಯಿ ಬತ್ತೆರಡ ಬೇರೆ ಗಟ್ಟಿ ಅದು ಒಂತೆರಡ ಬೇತೆ ಹೊಸ ಆರ್ಟಿಸ್ಟ್ ಲೆತ್ತದ ಪಿಕ್ಚರ್ ಮಲ್ಪನಂಚಿನ ಕೆಪಾಸಿಟಿ ಡೈರೆಕ್ಟರ್ಗೆ ಬರ್ಪುನು ಆರ್ಟಿಸ್ಟ್ ಬೊಕ್ಕ ಬರ್ಪೇರು ಅಂಚ ಅದು ಕತೆ ಬೊಕ ಡೈರೆಕ್ಟರ್ ಗಟ್ಟಿ ಇತ್ತಂದಾಂಡ ಫಿಲ್ಮ್ ಇಂಡಸ್ಟ್ರಿ ನನ್ನೆಲ್ಲ ದುಮ್ ಬೇತೆ ಜಾನ್ರಸ್ ಟ್ರೈ ಮಲ್ಪೋಲಿ ಇಂದು ಪಾತೆರೊಂದು ಪೋನಾಗ ಬರ್ಪುನ ಅಂಚ ಬಟ್ ಇಂದು ನಮ್ಮ ಕಾಮಿಡಿ ಜಾನ್ರೇ ತುಳುಟು ದಾದ ಉಂಡ ಸೊ ಅವೇನೇ ಒಂಚೂರು ಸ್ಪೆಷಲ್ ಆದ್ ಮಲ್ಪುನ ಅಂಚಿನ ಒಂಜಿ ಫಿಲ್ಮ್ ಸೊ ಅಂಚ ಅದು ಎಂಕೆಲ್ಲ ಒಂಜಿ ಸಪೋರ್ಟ್ ದಾದ ಉಂಡ ನಮ್ಮ ಡೈರೆಕ್ಟರ್ಗೆ ನಮ್ಮ ಪ್ರೊಡ್ಯೂಸರ್ಗೆ ಕಂಪ್ಲೀಟ್ ಆದುಂಡು ಈ ಸಿನಿಮಾ ಎಂಚ ಬೆಂದನ ಎಲ್ಲ ಪಬ್ಲಿಸಿಟಿ ಆವಡ ತರ್ನೊಟ್ಟಿಗೆ ನಮ್ಮ ಉಂತುದು ಈ ಫಿಲ್ಮ್ ಏತು ದುಂಬುಕೊನ ಯಾರಪ್ಪಣ ಆತ ನಮ್ಮ ದುಂಬುಕೊ ಕೊನಪ್ಪ ಮಾತ ನಮ್ಮ ಕೋ ಆರ್ಟಿಸ್ಟ್ ನಕ್ಲು ಮಾತೆಲ್ಲ ನಮಗೆ ಸಪೋರ್ಟ್ ಮಲ್ತಾರೆ ಎಡ್ಡೆ ರೀತಿಡ್ ಅಂಡ್ ಇವನ್ ನೆಟ್ಟಿದ್ದ ಎನ್ನ ಪೋಸ್ಟರ್ ಉಪ್ಪು ಬಟ್ ಎಂಕುಲ್ ರಾಹುಲ್ ಯಾನ್ ಸ್ವರಾಜ್ ಎಂಕುಲ್ ಇಂಡಸ್ಟ್ರಿ ದ ಹೀರೋ ನಕುಲೆ ಅಂಚಾದ ಎಲ್ಲ ಜಿ ರೋಲ್ಸ್ ಶಫಲ್ ಆವು ನಮ್ಮ ಓಕೆ ಯಾನ್ ವಿಲನ್ ಆವೆ ಸ್ವರಾಜ್ ಹೀರೋ ಆವೆ ಲೆಪ್ಪೊಡ್ ಮಾರಿದ ಅಂಚ ಖಾಲಿ ಒಂಜೆ ನಾಯರ ಬಲ್ಲಿ ಶಫಲ್ ಆವಡ್ ತುಯರ ಬಲ್ಲಿ ಮಾತ ಎಂಚಿನಲ್ಲ ಆವಡ್ ಸೊ ಅಂಚಾದೆ ಪೋಡ್ ಇಂಡಸ್ಟ್ರಿಗೆ ಗ್ರೋ ಆವಡ್ ಎಂಕಲ ಒಂಜೆ ಉದ್ದೇಶ ತುಳು ಫಿಲ್ಮ್ಸ್ ಎಡ್ಡೆ ರೀತಿಡ್ ಆವಡು ಮಸ್ತ್ ಬರೋಡು ಜನಕ್ಲಿಗೆ ಬೇತೆ ರೀತಿಯ ಅನುಭವ ಕೊರೋಡು ಪನ್ಪನ ಒಂಜಿ ವಿಶೇಷ ಸೊ ಐಕೋಸ್ಕರ ತ್ರಿಶೂಲ್ ಅನ್ನೊಟ್ಟಿಗೆ ನಮ್ಮ ಉಲ್ಲ ಅಂಚ ದಾಲ ಟೆನ್ಷನ್ ಮಲ್ಲ ಆರೊಂಚೂರು ಇಮೋಷನಲ್ ಬೊಕರೆ ಪಾತೆರ್ನವರ ಅಂದಾಜೆ ಆಪುಜಿ ಅಂಚಾದ ಆರೊಂಜಿ ಫ್ಲೋಟ್ ಒಂಜಿ ಪಾತೆರ್ ಒಂದು ಪೋಪೇರ್ ಸೊ ಅಂಚ ಒಂಚೂರು ಟೈಮ್ ತಾಗಡ್ನಿಕ್ಲೆ ದೇಪಂಡ ಕಾರಣ ದಾದ ಒಂಜಿ ಕನ ಉಂಡ ಇನ್ ಯಾರ ನನಸ ದೇಪಂಡ ಇರೆನ್ನಲೆ ಒಂಜಿ 6 ವರ್ಷದಿಂದ ಒಂಜಿ ಅಸೋಸಿಯೇಟ್ ಡೈರೆಕ್ಟರ್ ಅದು ವರ್ಕ್ ಮಲ್ತದ ಒಂಜಿ ಯುನಿಕ್ ಒಂಜಿ ಫಿಲ್ಮ್ ಮಲ್ತೆರನ್ ಪನ್ಪಿನ ಒಂಜಿ ಇಮೋಷನಲ್ ಅರೆ ಉರ್ದು ಪೋಂದಿಚ್ಚ ಒಂಜಿ ಸಿನಿಮಾ ಒಂದುಂಡು ರಿಲೀಸ್ ಆವೊಂದುಂಡು ಎದುರುಡು ಸೊ ಅಕ್ಲೆಗೆ ಗೊತ್ತಾವ ಆಯ್ತಾ ಬಂಗ ಒಂಜಿ ಡೈರೆಕ್ಟರ್ ನಂತರ ಆಸ್ ಆರ್ಟಿಸ್ಟ್ ಎಂಕುಲ್ ಸ್ಕ್ರೀನ್ ಬರ್ಪ 2-3 ಪಿಕ್ಚರ್ ತೋಣ ಎಂಕ್ಲೆ ಗೆಡ್ಡೆ ಪುದರ್ ತಿಕ್ಕೊಂಡು ಪೋಯಿನ ಅವ್ರು ಮರ್ಯಾದೆ ತಿಕ್ಕುಣ ಆತೆ ಬಟ್ ಅಕ್ಲೆಗೆ ಬೆಂತಿನ ಅಕ್ಲೆಗೆ ಆಫ್ ಸ್ಕ್ರೀನ್ ಆತೆ ಅಂಚಾದ ಒಂಚೂರು ರೆಕಗ್ನೈಸ್ ಮಲ್ಪನ ಲೇಟ್ ಆಪುಂಡು ಸೊ ಅಂಚಾದ ಅಕುಲ್ ಪನ್ನಗಲ ಅವೇ ಮೂಡುಡಾರು ಪಂಡೇರ್ ಅಂಚ ಸೊ ಥ್ಯಾಂಕ್ ಯು ಸೋ ಮಚ್ ಅರೇನ್ ಪೇಷೆಂಟ್ಲಿ ನಿಕುಲ್ ತೆತ್ತೊಂದೆ ಗೀತ್ ಬರ್ದು ಅರ್ನ ಒಂಜಿ ಮನದಾಳದ ಪಾತೆರಕ್ಕೆ ನಮ್ಮ ಟೀಮ್ ದ ಪರವಾದ ಮಾಧ್ಯಮ ಮಿತ್ರರಿಗೆ ಅಡ್ಡು ಬರೋದಿಲ್ಲ ಮೊಲ್ ಏರ್ ಪುರ ಕುಲ್ದಿತ್ತೀರ ಅಕುಲ್ ಪೂರೇರ್ಲ ಕುಲ್ದಿರ ಕಾರಣ ಮುಖ್ಯ ಕಾರಣ ನಿಕುಲ್ ದಯಪಡ ನಿಕುಲ್ ತಿನ್ನಡ ಹತ್ರ ಎಂಕುಲ್ ಪೂರೇರ್ಲ ಬೆಳಿತೀನಿ ಈ ಸಿನಿಮಾದ ಬಗ್ಗೆ ಪೂರೆಲ್ಲ ಪಂಡೇರೆ ಸೊ ಈ ಸಿನಿಮಾನ್ಲ ಅಂಚನೆ ಕೋಡಿ ಎತ್ತಾಲೆ ಅಕ್ಟೋಬರ್ 27 ತಾರೀಕಿಗೆ ಬರೋದುಂಟು ತ್ರಿಶೂಲನ ಬಗ್ಗೆ ಪನ್ಪಿನ ತ್ರಿಶೂಲನ ಯಾನ್ ಮಸ್ತ್ ಎಲ್ಲಿಯಪ್ಪ ನಡೆದಿಂಚ ಯಾನ್ ಇಂಡಸ್ಟ್ರಿಗೆ ಬತ್ತಿನ ಹೊಸ ತಿರುದಿಂಚ ಬೇರೆ ಅಂತ ಒಂದು 2017 ದಿಂಚ ಎನ್ನ ಪ್ರಕಾರ ಸೊ ಅರ್ನ ಫಿಲ್ಮ್ ಏನು ಹೀರೋ ಆಡೋದು ಮನ್ಪೊಡೊಂದಿತ್ತನ ಕಾರಣಾಂತರ ಅವು ಬತ್ತಿಜಿ ಬಟ್ ಈ ಫಿಲ್ಮ್ ಒಂಜಿ ಡಿಫ್ರೆಂಟ್ ಆಯ್ನ ಒಂಜಿ ರೋಲ್ ಮಂತದೆ ಈತಿನೆಟ ತುಳು ಸಿನಿಮಾ ಲೇಡ್ ಅಂಚಿನ ಒಂಜಿ ಕ್ಯಾರೆಕ್ಟರ್ ನಿಕುಲ್ ತೂದುಪ್ಪಾಯಿರ ಅಂಚಿನ ಒಂಜಿ ಕ್ಯಾರೆಕ್ಟರ್ ದ ಅಟೆಂಪ್ಟ್ ಈ ಸಿನಿಮಾಡ ಆತಂದೆ ಎಂಕ ಕತೆ ಪನ್ನಾಗ ಎಂಗ್ ಮಸ್ತ್ ಖುಷಿ ಆಯ್ನವೆ ಲೈಫ್ ದಾದಂಡಲ ಬೇತೆ ಮಂತದ ಪೊಡ್ ಕಾಂತಾರಡ್ ಗುರುವೆ ಅದು ಆತ ಒಂಜಿ ಸೈಲೆಂಟ್ ರೋಲ್ ಮಂತಿ ಬಕ್ಕ ಬೇತೆ ದಾದಂಡಲ ಒಂಜಿ ಮನ್ಪೊಡ್ ಬಂದು ಕೊಲ್ದುಪ್ಪನಾಗ ಕರೆಕ್ಟ್ ಟೈಮ್ಗೆ ತ್ರಿಶೂಲನೆ ಒಂಜಿ ಕ್ಯಾರೆಕ್ಟರ್ ದ ಬಗ್ಗೆ ಪಂಡೇರು ಮಸ್ತ್ ಖುಷಿ ಆಣ ಎಂಕ್ ಸೊ ಆ ಕ್ಯಾರೆಕ್ಟರ್ ಒಂಜಿ ಡಿಫ್ರೆಂಟ್ ಆದ ಮೂಡ್ದು ಬರ್ಪುಂಡು ಬಂದು ಎಂಕ ಜಾಸ್ತಿ ಉಂಡು ಮಕ್ಕ ಕಿಶೋರ್ನ ಬಗ್ಗೆ ಪನೋಡು ಎಂಕ್ ಎಂಕುಲು ಎಲ್ಲಿಯಪ್ಪನಾಗ ನಾರಾಯಣಗುರುಟು
ಕೋಲದ ಅಪ್ಪಗನೆ ಮತ್ತೆ ಮರಲೆ ಜಾಸ್ತಿ ಇತ್ತು ಆ ಟೈಮಡೆ ಇಲ್ಲಿಯ ಕಂಪಸ್ ಬಾಕ್ಸ್ ಒಂದು ತಾಸೆ ಬಟ್ಟೊಂದಿತ್ತು ಕಿಶೋರ್ ಬಟ್ ಹಿಂಗೆ ಗೊತ್ತಿತ್ತು ಜಿ ಒಂಜಿ ದಿನ ಬರ್ಪಣೆ ಇಂಕುಲ್ ರಜ್ಜನ ಒಂಜೆ ಮೇಲೆ ಮಿತ್ತು ಕೊಲ್ದು ಒಂಜೆ ಡೇಸರ್ ಕೊಲ್ದು ಆ ಮ್ಯೂಸಿಕ್ ಡೈರೆಕ್ಟರ್ ಅದಪ್ಪೆ ನಾ ಫಿಲ್ಮ್ ಮಾಡೋ ಆಕ್ಟರ್ ಅದಪ್ಪೆ ಬಂದೆ ನನ್ನ ಫ್ಯೂಚರ್ ಎನ್ನ ಸಿನಿಮಾಡ್ಲ ಆರಡ ಮ್ಯೂಸಿಕ್ ಡೈರೆಕ್ಟ್ ಮನ್ಪನೆಟ್ಟುಲ್ಲೇರು ಅಪ್ಕಮಿಂಗ್ ಸೆವೆನ್ ಪನ್ಪ ಎಂಗೆಲ್ಲ ಪ್ರೊಡಕ್ಷನ್ ಹೌಸ್ ಇರೋ ಒಂದು ಸಿನಿಮಾ ಬರೋದುಂಟು ಯಾನ್ ಒಂಜಿ ಪನ್ಪೆ ಈ ಒಂಜಿ ಸ್ಟೇಜ್ ನಮ್ಮ ಮಾತೆರ್ಲ ತುಳು ಸಿನಿಮಾ ಒಂದು ಪನ್ಪ ಅಂದ್ ಭಾಷೆ ತುಳು ಅದು ಪಾಣ ನಮ್ಮ ಮನ್ಪನ ತಪ್ಪದಾದ ಪಂಡ ನಮ್ಮ ಸಿನಿಮಾನ ತುಳು ಸಿನಿಮಾನ ಮಂತೊಂದಿಲ್ಲ ನಮ್ಮ ಪ್ರಾಬಬ್ಲಿ ನಮ್ಮ ಸಿನಿಮಾ ಮನ್ಪೊಡು ಇಂಚ ಪಂಡ ಒಂಜಿ ಸಿನಿಮಾ ಅದು ಮನ್ಪೊಡು ಕರೆಕ್ಟ್ ಅದ ವಿನಿದ್ ಸಿನಿಮಾಗೆ ಭಾಷೆ ಪನ್ಪಿನೆಜ್ಜಿಗೆ ಅವು ಕಾರ್ಯ ನಮ್ಗೆ ತೊಜಪಾರ ಕೊಡ್ದು ಒಂಜಿ ಭಾಷೆ ಆ ಜಾಗಕ್ಕೆ ಬಡಿತಿನಂಚಿನ ಭಾಷೆಲು ಏರ್ಲ ತಮಿಳ್ ಸಿನಿಮಾ ಮನ್ಪನಾಗ ತಮಿಳ್ ಸಿನಿಮಾ ಮಂತೊಂದಿಲ್ಲ ಅಂತ ಪ್ರಾಬಬ್ಲಿ ಪನ್ಪೆತ್ತಂದ್ರೆ ಕಾಲಿ ತಮಿಳ್ನಾಡುಗೋಸ್ಕರನೇ ಸಿನಿಮಾ ಮಂತೊಂದು ಪುನತ್ ಪ್ರಾಬಬ್ಲಿ ಅಕಲ ನೇಟಿವಿಟಿ ಅದು ನಮ್ಮ ನೇಟಿವಿಟಿ ಡಿಫರ್ ಬರು ಅಕಲ ಕಾಮಿಡಿ ನಮ್ಮ ಕಾಮಿಡಿ ಅಂತ ಡಿಫರೆನ್ಸ್ ಬರು ಆತಿ ಬಿಡ್ದು ಅಕಲ್ ಮಂತೊಂದು ಪುನ ಸಿನಿಮಾ ಸೊ ನಮ್ಮಲ ಸಿನಿಮಾದಲಕ್ಕ ಕೊರ್ಕ ಖಂಡಿತವಾದ್ಲ ವಿನೀತ್ ಪನ್ಲಕನೆ ಜನಕಲಿಗೆ ನಮ್ಮ ಪ್ರತಿದಿನ ಗಂಜಿದ ವನಸ ಇಲ್ಲಡು ಕೊರೊಂದಿ ತಿನ್ನಕ್ಲಿಗೆ ಬಿರಿಯಾನಿ ತಿನ್ನೋಡು ಪನ್ಪಿನ ಆಸೆ ಒಪ್ಪುಂಡು ಕೊರಂದೆ ನಮ್ಮ ಅಕ್ಲಿಗೆ ಸ್ಟೇಜ್ ಇಂದ ಪನ್ಪಿನ ತಪ್ಪಾಪುಂಡು ಇಜನ ಬಿರಿಯಾನಿ ತಿನ್ಪಿನಕ್ಲಿ ಗಂಜಿ ತಿನ್ನೋಡು ಪನ್ಪಿನ ಆಸೆ ಒಪ್ಪುಂಡು ಅಕ್ಲಿ ಕೊರಂದೆ ಎತ್ತನೋ ತಪ್ಪಾಪುಂಡು ಸೊ ಬೇತೆ ಬೇತೆ ರೀತಿಯ ಸಿನಿಮಾ ಹೆಂಗ್ ಕೊರ್ಕ ಬೇತೆ ಬೇತೆ ಆ ಕೋಡಿ ಪೂರ ಎಮೋಷನ್ಸ್ ಮಸ್ತ್ ಗೊಬ್ಬೇರು ನಮ್ಮ ಕಾಲಿ ತೆಲಿಕೆಡ್ ಗೊಬ್ಬಂದಿಲ್ಲ ನಮ್ಮ ಗೊತ್ತು ಜಿ ಇಂಡಸ್ಟ್ರಿ ಒಡೆಪೋದೆತ್ತೊಂದು ನೋಡಿ ಕಾಲಿ ತೆಲ್ತದೆ ಒಂಜಿ ದಿನ ಇಂಡಸ್ಟ್ರಿ ತೆಲ್ತೊಂದೆ ಪುಣ ಇಂಡಸ್ಟ್ರಿ ಬೆಳೆಯೋಚು ಇನ್ನು ಬಿ ಗ್ರೇಡ್ ಸಿನಿಮಾದಂಚಿನ ಇತ್ತಿನ ಸಿನಿಮಾ ಮಲಯಾಳಂ ಸಿನಿಮಾ ನೀನು ಆ ಲೆವೆಲ್ ಕೊಂದಾಕಲು ಎತ್ತದಿರ ಪಂಡ ದೇ ಓನ್ಲಿ ಪ್ಲೇಡ್ ವಿತ್ ಎಮೋಷನ್ಸ್ ಎನ್ನ ಪ್ರಕಾರ ಸಿಂಪಲ್ ಕಂಟೆಂಟ್ ಬತ್ತೊಂದು ಜನಕ್ಲಿಗೆ ಎತ್ತಾವೇರು ಲಾಟ್ರಿ ಮಾರ್ನ ಹಿಡಿದು ಬರ್ತದೆ ರಿಕ್ಷಾ ಡ್ರೈವರ್ ಹಿಡಿದು ಬರ್ತದೆ ಲೈಟ್ ಮ್ಯಾನ್ ಸಬ್ಜೆಕ್ಟ್ ಅಂತ ಹಿಟ್ ಆಪಣ ಸಿನಿಮಾಲು ಅಂಚಿನ ಎತ್ತೋ ಕಥೆಗಳು ನಮ್ಮ ಇಲ್ಲದ ಬರಿಟ ಒಂದು ಪುಣ ಆಂಡ ನಮಕ್ ಅವನ್ ಕಂತದ ಜನಕ್ಲಿಗೆ ಎತ್ತಾರ ನಮಕ್ ಗೊತ್ತಾ ಒಂದಿಚ್ಚು ದಯಪಂಡ ನಮ್ಮ ಒಂಜೆ ಬನ್ಪಿನಿ ನಾನು ತುಳು ಸಿನಿಮಾ ಅಂತೊಂದಿಲ್ಲ ತುಳು ಸಿನಿಮಾ ಒಂದು ಬೆಳಿಗ್ಗೆ ತುಳುಟ್ ಮಂಡೆ ಬತ್ತಾಂಡು ಏರೇರೇನ್ ಪಾಡೋಡು ಏರೇನ್ ದಾದ ಬಂದ್ಪೋಡು ಏರೇರಿಗೆ ಇಂಚಿನ ಸಿನಿಮಾ ಕೊರೋಡು ನಮಕ್ 3 ಗಂಟೆ ನಮಕ್ ಎಂಟರ್ಟೈನ್ಮೆಂಟ್ ಕೊರೋಡು ಬಂತು ಈ ಸಿನಿಮಾ ಎಂಟರ್ಟೈನ್ಮೆಂಟ್ ಇಜ್ಜಿ ಅಂತತ್ತೆ ಅಂಡ್ ಇಂಕೊಂಚ ಧೈರ್ಯ ಉಂಟು ಈ ಸಿನಿಮಾ ಯಾನ್ ಈತ ಪುರ ಪಾತಿರ್ನಿಕ್ ಒಂಜಿ ಪಂಚ ಕೈತಲ್ ಉಂಡು ಆಪಣೆ ಈ ಸಿನಿಮಾ ಒಂಜೆಟ ಕಂಟೆಂಟ್ ಉಂಡು ಈ ಸಿನಿಮಾ ಒಂಜಿ ಹೊಸತನನ ಕೊರೊಂದುಂಡು ಈ ಸಿನಿಮಾದಲಕ್ಕೊಂಡು ಪ್ರಾಬಬ್ಲಿ ಬೇರೆ ಸಿನಿಮಾಗೆ ಹೋಲಿಕೆ ಮಂತ್ರ ಈ ಸಿನಿಮಾ ಒಂಜಿ ಡಬ್ಬ ಅದು ಪೋಂಡ ಅವಲ್ಲ ಆ ಲ್ಯಾಂಗ್ವೇಜ್ ಸೂಟೇಬಲ್ ಆಪಿನ ಒಂಜಿ ಸಿನಿಮಾ ಅದು ಪಂದೆ ನಂಬೆ ಅಂಚನೆ ಆಕ್ಟ್ ಮಂತಿದಿನ ಅಂಚಿನ ಮಾತಿರ್ಲ ಎಡ್ಡೆ ಎಫರ್ಟ್ ಪಾರ್ದಿರ್ ಎಕಡ ಪನ್ಲಕನೆ ಫೈಟ್ ಸೀಕ್ವೆನ್ಸ್ ಅದು ಪೊಡು ಐಡ್ದುಂಬು ಡ್ಯಾನ್ಸ್ ಅದು ಪ್ರತಿ ಒಂಜೆಕ್ಲ ಒಂಜಿ ನೀಟ್ ಆದ ಸಿನಿಮಾಗೆ ದಾದ ಬೋಡು ಅವನ್ ಮಾತಿರ್ಲ ಈ ಸಿನಿಮಾಡ್ ಮಾತಿರ್ಲ ಕೊಡ್ತೀರ ಅಂಚನೆ ಬ್ಯೂಟಿಫುಲ್ ಸಿನಿಮಾಟೋಗ್ರಫಿ ಬಕ್ಕೊಂಜೆ ಮಸ್ತ್ ಖುಷಿಯನ ವಿಷಯದಾದ ಪಂಡ ಯಾನ್ ಪ್ರತಿ ಸರಿ ಸೆಟ್ಗೆ ಪೋಂದು ಪುನಗಲ ಒಂಜಿ ಬೇತೆ ಬೇತೆ ಬ್ಯಾಕ್ ಗ್ರೌಂಡ್ ಒಂಜಿ ಸೀನ್ ಅಲ್ಪ ತಗೊಂಡಿತ್ತ ಪಂಡ ಆ ನಮ್ನೆದ ಒಂಜಿ ಆರ್ಟ್ ಡೈರೆಕ್ಷನ್ ಆ ಸಿನಿಮಾ ಇತ್ತಾನೆ ಮಸ್ತ್ ಖುಷಿ ಆದಿತ್ತು ನೈಟ್ ಏನ್ ಇದನ್ನ ಡೋಲ ತೋದ ಅಂಚನೆ ಆರ್ಟ್ ಡೈರೆಕ್ಷನ್ ಪೊರ್ಲಾದಿತ್ತನ ಮಾತ್ರ ದೀಪಿನ ಪೂರ ಫ್ರೇಮ್ ಅಲ್ಲ ಪೊರ್ಲಾದು ಪುಣಿಗೆ ಸೊ ಅವೇನೊಂಜಿ ಹೊಸ ಒಂಜಿ ಟೈಪ್ ಮಂತದೇರು ಓಲ್ಲ ಡಮ್ಮಿ ಓಲದಿತ್ತು ಜರ ಐಕ್ಯಾನೆ ರಾಜೇಶ್ ಬಂದಿಡ್ಬೇಕ ಹರಿಯಾನಾಗೆ ಮಸ್ತ್ ಥ್ಯಾಂಕ್ಸ್ ಮನ್ಪೆ ಬಾರಿ ಶೋಕದ ವರ್ಕ್ ಮಾಡ್ತಿದ್ದಾರೆ ಸೊ ಈ ಸಿನಿಮಾದ ಈತ ಪೂರ ಆತನ ಎಂದು ಪನ್ಪಿರದೆ ಪೂರ ಮಂದಿ ಬೊಕ್ಕ ದೇವರಿಗೆ ಪೂಜೆ ಇರಲ ಮನ್ಪೊಲಿಗೆ ಅಂಡ್ ಆಶೀರ್ವಾದ ಮನ್ಪೊಡು ದೇವರು ಮಾತ್ರ ಸೊ ಅಭಿಮಾನಿ ದೇವರನ ಕುಲೈನಕಲು ನಿಕುಲು ಅಂಚನೆ ಮಾಧ್ಯಮ ಮಿತ್ರರು ನಿಕಲ್ ಆಶೀರ್ವಾದ ಇಂಕ್ಲಿಗೆ ಉಪ್ಪಡು ಈ ಸಿನಿಮಾ ನನ್ನ ಮಿತ್ತಿಗೆ ಒಂಜಿ ಬೇರೆ ರೀತಿಯ ಪ್ರಮೋಷನ್ ದೊಟ್ಟಿಗೆ ಒಂಜಿ ನಿಕಲ್ ಪ್ರಮೋಷನ್ ಸ್ಟಾರ್ಟ್ ಮನ್ಪೋ ಆ ಪ್ರಮೋಷನ್ ನಿಕಲ್ ಮಾತಿರ್ನಲ್ಲ ಕೈ ಸೇರಾದು ಈ ಸಿನಿಮಾ ನಜಿ ಕೋಡಿ ಇರ್ತಾರೆ ಥ್ಯಾಂಕ್ ಯು ಸೊ ಮಚ್ ನಮಸ್ಕಾರ ಮಾತಿರಗ್ಲ ಮೂಲ್ ಬೈದಿನ ಮಾತಾ ಕಲಾಭಿಮಾನುలకు ಉಡಲ್ದಿನ ಸೋಲ್ ಮೇಲೆ ಸಂದಾವೆ ಬಕ್ಕ ಪುಲಿ ಮುಂಚಿದ್ದ ಕಾಸ್ಟ್ ಆವಡು ಸ್ಟೋರಿ ಆವಡು ಮಾತಿರ್ಲ ಪಂಡೇರ್ ಸೊ ಪುಲಿ ಮುಂಚಿ ಜನಕ್ಲ ಎಕ್ಸ್ಪೆಕ್ಟೇಷನ್ ಜೊ ಇನೇ ಬರ್ಪೇರು ಒಂಜಿ ಥಿಯೇಟರ್ ಬನ್ನಾಗ ಅವು ರೀಚ್ ಔಟ್ ಪನ್ನಿಂಕುಲ್ ಎನ್ವಾ ಅಂಚ ನಮ್ಮ ತ್ರಿಶೂಲ್ ಸರ್ ಮಲ್ದೇರ್ ಪುಲಿ ಮುಂಚಿ ಮಾತ ಫ್ಲೇವರ್ಸ್ ಪಾಡ್ ಮಲ್ದೇರ್ ಜನಕ್ಲಿಗೆ ಬೋಡಿತ್ತಿನ ಸೊ ಅಂಚ ಬಕ್ಕ ಕುಡಂಜಿಂಗ್ ವಿಷಯ ಪನೋಡ್ ಪಂಡ ಒಂದು ಇಂಡಸ್ಟ್ರಿ ಬನ್ನಾಗ ಉಂದಿ ಎರಡು ಎನ್ನ ಸೆಕೆಂಡ್ ತುಳು ಸಿನಿಮಾ ಫಸ್ಟ್ ರಿಲೀಸ್ ಆಡು ಒಂದೇ ಬರ್ಪಿನ ಮೇಕ್ ರಿಲೀಸ್ ಆತಂಡು ಒಂದು ಸೆಕೆಂಡ್ ಸಿನಿಮಾ ಸೊ ಒಂದು ಇಂಡಸ್ಟ್ರಿ ಬನ್ನಾಗ ಇಂಕ್ ಮಾತೆಲ್ಲ ಪಂಡೇರ್ ಪೋಚಿ ಹೀರೋಯಿನ್ ನಕ್ಲಿಗ್ ಒಂಜೆ ಮೂವಿ ತಿಕ್ಕೊಂಡ್ ಬಂದು ಚಾನ್ಸ್ ತಿಕ್ಕುಜಿ ಬಂದು ಫ್ರೆಶ್ ಫೇಸ್ ಬೋರ್ಡ್ ಉಪ್ಪುಂಡು ಏಪಲ ಬಟ್ ಅವು ವಿಷಯಗ ರಾಂಗ್ ಪಂಡ್ ತ್ರಿಶೂಲ್ ಇನ್ನ ಫಸ್ಟ್ ಪಿಕ್ಚರ್ ರಿಲೀಸ್ ಆಪ್ನ ದುಂಬೆ ಇಂಕೊಂದು ಚಾನ್ಸ್ ಕೊರಿಯರ್ ಸೊ ಒಂಜಿ ಚೇಂಜ್ ಆಡ್ ಬಿಕಾಸ್ ಇಂಕ್ಲಿಗ್ ಇಲ್ಲಡ್ದು ಪಿದೆ ಬನ್ನಾಗ ಒಂದು ಇಂಡಸ್ಟ್ರಿಡ್ ಇಂಕ್ಲಿಗ್ ಮಸ್ತ್ ಒಂಜಿ ಪೊನ್ನಕ್ಲಿಗ್ ಉಪ್ಪುಂಡ್ಕಿ ಇಂಡಸ್ಟ್ರಿ ಬನ್ನಾಗ ಕಿ ಬೊಡ್ಚಿ ಒಂಜಿ ಪೋಡಿಗೆ ಒಪ್ಪುಂಡು ಫ್ಯಾಮಿಲಿ ದಾಕ್ಲೆಗ್ ಬೊಡ್ಚಿ ಫ್ಯೂಚರ್ ಉಂಡ ಇಜ್ಜ ಸೊ ಆ ತುಳು ಇಂಡಸ್ಟ್ರಿ ಮಸ್ತ್ ಕಮ್ಮಿ ಹೀರೋಯಿನ್ಸ್ ನಾಕ್ಲೆಗ್ ಬ್ಯಾಕ್ ಟು ಬ್ಯಾಕ್ ಚಾನ್ಸ್ ತಿಕ್ಕೊಡ್ ಆವಡಂಡ ಸೊ ಆ ವಿಷಯ ಅವು ಚೇಂಜ್ ಮಲ್ಪರೆ ತ್ರಿಶೂಲ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಹರಿಪ್ರಸಾದ್ ಸರ್ ಅಂಡ್ ಮಾತೆರೆಗ್ಲ ನಿಕ್ಲ ಮೋಕೆ ಸಪೋರ್ಟ್ ದಿಟ್ಟೆ ನಿಕ್ಲ ಒಂದು ಟ್ಯಾಲೆಂಟ್ ರಿಕಗ್ನೈಸ್ ಮಲ್ತದ ಚಾನ್ಸ್ ಕೊರ್ನೆಕ್ ಬಿಕಾಸ್ ಆಫ್ ದ್ಯಾಟ್ ಐ ಆಮ್ ಹಿಯರ್
ಬೊಕ್ಕ ಪುಲಿ ಮುಂಚಿಡ್ ದಾದೊಂಜಿ ನ್ಯೂ ಇತ್ತಂಡ್ ಪಂಡ ಒಂದು ಕ್ಯಾರೆಕ್ಟರ್ ಇಂಗ್ ತ್ರಿಶೂಲ್ ಪನ್ನಾಗ ಏನ್ ಮಸ್ತ್ ಪೋಡ್ದಿತ್ತ ಬಿಕಾಸ್ ಏನ್ ಏಪಲ್ ಇತ್ತೆ ಮುಟ್ಟ ಎಲ್ಲೆಲ್ಲಿ ವರ್ಕ್ ಮಲ್ದುಪ್ಪೆ ಏನ ಫಸ್ಟ್ ಮೂವಿದ ವರ್ಕ್ ಒಂದು ಕ್ಯಾರೆಕ್ಟರ್ ಮಸ್ತ್ ಡಿಫ್ರೆಂಟ್ ಆದುಂಡು ಸೊ ಹಿಂಗ ಪೋಡಿಗೆ ತ್ರಿಶೂಲ್ ಯಾನ್ ಮಲ್ಪೊಲಿಯ ಆರ್ ಪಂಡೇರ್ ಯಾನ್ ಮಲ್ಪ ಬೇರು ತೂಲೆ ಸೊ ಇನ್ನ 100% 200% ಗೊರ್ದು ಯಾನ್ ಮಲ್ದೆ ನಾನು 27th October ನಿಕುಲ್ ಮಾತೆಲ್ಲ ವಿಟ್ನೆಸ್ ಮಲ್ಪಾರೋಲರ್ ಪುಲಿ ಮುಂಚಿ ಐ ಹೋಪ್ ನಿಕ್ಲೆಗ್ ಒಂದು ಪುಲಿ ಮುಂಚಿ ಇಷ್ಟ ಅವು ಪಂಡ್ ರೆಡಿ ಆತಂಡ್ ನನ್ನ ನಿಖಿಲ್ನ ಮೋಕೆ ಅವಡೆ ಸಪೋರ್ಟ್ ಔಟ್ ಮಾತ ಎಂಕ್ಲೆಗ್ ಬೋಡು ದಾಪಂಡ ಏಪಲ್ ಎಂಕುಲ್ ಪನ್ಪ ನಿಖಿಲುಲ್ಲಾರ್ ಪಂಡ್ ಎಂಕುಲುಲ್ಲ ನಿಖಿಲಿ ಜಡ ಎಂಕುಲ್ ಇಜ್ಜ ಸೊ ಏನು ಪಾತಿರ ಮುಖ ಥ್ಯಾಂಕ್ ಯು ಸೋ ಮಚ್ ನಾನು ಮಸ್ತ್ ಜನಕ್ಕೆ ಹೇಳಿರಿ ಈ ಸೆಪ್ಟೆಂಬರ್ 1 ಪಂಡ ಇತ್ತು ಕೂಡ ಅಕ್ಟೋಬರ್ 27 ಪಂಡ ದಾದ ಮಾರಿ ನಂದು ಒಂದೊಂದು ಕ್ಲಿಯರ್ಟಿಗೋಸ್ಕರ ಹಂಗೆ ಕೊರೊಂದಿಲ್ಲ ಪಿಕ್ಚರನ್ನು ಪೊಯ್ ವರ್ಷ ಅಂತಿತ್ತೆ ಎನ್ನ ಸೆನ್ಸಾರ್ ಏಪ್ರಿಲ್ ಆದಿತ್ತು ಸೊ ಯಾನ್ ಏಪ್ರಿಲ್ ಬರ್ರೆಗಂದೆ ಫೋಕಸ್ ಮಾಡ್ತೀನಿ ಬಟ್ ಏಪ್ರಿಲ್ಡ್ ಗೋಸ್ಮಾರಿ ಬತ್ತಂಡು ಗೌಜಿಗೆ ಮತ್ತು ಬತ್ತಂಡು ಮೇಟ್ ವರ್ಕ್ ಅಂದಿತ್ತೆ ಮೇಟ್ ಎಲೆಕ್ಷನ್ ಟೈಮಡು ಒಂಜಿ ಬ್ಯಾನರ್ ಪಾಟಲ್ ಪೊಡ್ಜೇರು ಅಲ್ತದ್ದು ನೆಕ್ಸ್ಟ್ ಜೂನ್ ರೂಪೇಶನ್ನ ಅನೌನ್ಸ್ ಮಾಡ್ತಾರೆ ರೂಪೇಶನ್ ಅನೌನ್ಸ್ ಮಾಡ್ತಾ ಬೊಕ್ಕ ಜೂನ್ ಬೊಕ್ಕ ತೂನಗ ಜುಲೈಡ್ ರಕ್ಷಿತ್ ಶೆಟ್ನ ಸಪ್ತಸಾಗರ ಅಂದಿತ್ತು ಚಲೋ ಯಾನು ಜುಲೈ 6 ಬರ್ಪೇರು ದಯಪಂಡ ಊರ್ದಾಗ್ಲು ಪಿಕ್ಚರ್ ಬಂದಾಗ ರಕ್ಷಿತ್ ಅನ್ನ ಎದುರು ಯಾನೇ ಐತಿ ಯಾನ್ ದಾಲ ಇಜ್ಜಿ ಯಾನೊಂಜಿ ಇಲ್ಲ ನಾನು ಊರ್ದಾಗ ಅಲ್ತು ಬತ್ತೆ ಅಲ್ತಾಯಿ ಬೊಕ್ಕ ಸೆಪ್ಟೆಂಬರ್ 1 ಅಂದ ಏನಿಂದಿತ್ತೆ ಚಲ್ ಎಂಗ್ಲು ಪೂರ ಫಿಕ್ಸ್ ಆದಿತ್ತ ಎಂಗ್ಲು ಹರಿಯನ್ನ ನಂಗೆ ಅನೌನ್ಸ್ ಮಾಡ್ತದೆ ದಯಪಂಡ ಈತ್ ಇನ್ವೆಸ್ಟ್ಮೆಂಟ್ ಮಾಡ್ತದೆ ವೆಯ್ಟ್ ಮಾಡ್ಕೊಂಡು ವೆರಿ ರಿಕ್ವೆಸ್ಟ್ ಆತ ಏರ್ಲ ಒಪ್ಪುಜೇರು ಬಟ್ ಆ ಟೀಮ್ನ ಎಫರ್ಟ್ ತೂಯರು ಮೂವಿ ತೂಯರು ಇಜ್ಜಿನ ಮೆಡ್ಡೆ ಬರ್ಕಂದು ಅಂಚೆ ಸೆಪ್ಟೆಂಬರ್ 1 ಎಂಗ್ಲು ಕ್ಲೀನ್ ನೀಟ್ ಅದು ಆಯ್ತಾ ಬಟ್ ಒಂದು ಏರ್ನ ತಪ್ಪತ್ತು ಒಂದು ತಾತ್ಕಾಲಿಕ ಅವು ಎಂಕಲ್ ಒಂಜಿ ತುಳು ಇಂಡಸ್ಟ್ರಿ ಒಂಜಿ ಶಾಪ್ ಎಂಕಲ್ ಒಂದತ್ತು ಕನ್ನಡ ಇಂಡಸ್ಟ್ರಿ ಓಣ ಮಲ್ಲ ಪಿಕ್ಚರ್ ಬಂದಾಗ ತಮಿಳ್ ಇಂಡಸ್ಟ್ರಿ ಮಲ್ಲ ಬಂದಾಗ ಅಪ್ಪ ಎಂಕಲ್ ಪುಚ್ಚ ಬಂದಾಗ ಎಲ್ಲಿ ದಿಂಗಲ್ದ ಬತ್ತ ಅಂಚ ನಾಡೋಡು ಎಂಕಲ್ ಮೂಲೆ ಅಂಚಿನ ಸಿಚುವೇಶನ್ ಬರ್ಪುಣು ಎಂಕತ್ತು ಮಾತ್ರೆಗಳು ಬೈದನು ಬೇತ ಪಿಕ್ಚರ್ ಅಂಚಿನ ಬಂದಾಗ ಹೆಂಗೆ ಸೆಪ್ಟೆಂಬರ್ ಬಂದಾಗ ರಾಜಣ್ಣ ಬರ್ತೀರು ರಾಜ್ ಬಿ ಶೆಟ್ಟಿ ಬರ್ತೀರು August 25 ದಯಪನ ಒಂದು ಆ್ಯಪ್ ಅನ್ಕೊಂಡಾಗ ಯಾನ್ ಪಿಕ್ಚರ್ ಮಲ್ಪೆ ಟೀಮೇಟ್ ಉಂಡ್ಬಿಟ್ಟು ಬಟ್ ಹರಿಯಾಣ ಆಲ್ಮೋಸ್ಟ್ 1.5 crore ಮೂಟ ನೆಕ್ ಸ್ಪೆಂಡ್ ಮಾಡ್ದೇರು ಆದ್ರೆ ನಾನು 10 ಪಿಕ್ಚರ್ ಮಲ್ಪುಡು ಒಂಜಿ ಪಿಕ್ಚರ್ ಮಲ್ತದ ಪಿಕ್ಚರ್ದಾಗ ಸಾವಾಸ ಬುಡ್ಚಿ ಮರಂದ ಆಯ್ರ ಬಲ್ಲಿ ದಯಪ ನಾರು ಹಿಂಗೆ ಅವಕಾಶ ಕೊಡ್ನಾಗ ಎನ್ನ ಲೆಕ್ಕ ನನೂರಿ ಅಲ್ಲೇ ಪೋಪೆ ಆಗ್ಲಿಗ್ಲ ಹೆಲ್ಪ್ ಮಲ್ಪೋಡು ಅಂಚೊಂದು ಅಂಚಾದ ಎಂಕ್ ಆ ಕಂಟೆಂಟ್ ಬತ್ತಂಡು ಅಲ್ತದ ಸೆಪ್ಟೆಂಬರ್ 1 ರಕ್ಷಿತನ ಬತ್ತೀರು ಎಂಕ್ ರೆಡ್ ಊರ್ದಾಗಲಿ ಏರ್ಲ ಬುಡ್ದು ಬಾಡ್ಜೇರು ಕಮರ್ಷಿಯಲ್ ಬೇಸ್ ಬಾಕ್ಸ್ ಆಫೀಸ್ ತೊಗೊಂಡು ಎಂಕ್ ಕಲೆಕ್ಷನ್ ಆಪುಜವಾತ್ ಎನ್ನ ಪ್ರೊಡ್ಯೂಸರ್ನ ಸೇಫ್ ಮಲ್ಪು ನನ್ನ ಜವಾಬ್ದಾರಿ ಅಲ್ತಿರ್ದು ಚಲೋ ಸೆಪ್ಟೆಂಬರ್ ಲಾಸ್ಟ್ ವೀಕ್ ಬಂದವನಾಗ ಸಲಾರ್ ಬೈದಂಡು ಇದು ಬಿಗ್ ಒಂಜಿ ಭಾಷೆ ಅವು 4 ಭಾಷೆ ಮಲಯಾಳ ಪಿಕ್ಚರ್ದಾಗಲಿ ಎತ್ತು ಪೇರಂದಿಗ್ಲಿ ಗೊತ್ತುಂಡು ಕನ್ನಡ ಪ್ರಶಾಂತ್ ಇಲ್ಲಿ ಏರ್ಲ ಬುಡ್ದು ಬಾರ್ಜೇರಿ ಮಲ್ಟಿಪ್ಲೆಕ್ಸ್ ಮೀಟಿಂಗ್ ಮಲ್ನಾಗ ಪಿಕ್ಚರ್ ಓಲ್ ಬಾಡೋ ಮಾರೆ ಅಂದಕ್ಕೇನು ಸ್ಲಾಟ್ ಒಂಜಿ ರೆಡ್ ಶೋ ಕೊರ್ಪ ಅವನ್ ಪೇರು ಎಂಕ್ಲಿಗೆ ಒಂಚೆ ಬರ್ಪುನು ಚಲೋ ಎಂಕುಲೊಂಜಿ ಚಲೋ ಆಯ್ಜಿ ಮಸ್ತ್ ಅಪ್ಸೆಟ್ ಆತೆ ಅದು ಸೀರಿಯಸ್ಲಿ ಏನಿ ಎಮೋಷನಲ್ ಮೇರೆ ಪನೊಂದುಲ್ಲ ಇರುತ್ತೆ ಎನ್ನ ವಿಷಯದ ಪನಗ ಎನ್ನಡದಾದ್ರೆ ಒಂಜಿ ಟೀಮ್ ಪ್ರೊಡ್ಯೂಸರ್ ಪಾಡಿನ ಕಾಸ್ಯಾನ ಏದು ಬಂಗಡಿಲ್ಲ ಅವು ಎನ್ನ ಮಿತ್ತು ಹೋಲ್ಡ್ ಆತನ ಬಟ್ ಎನ್ನ ಟೀಮ್ ಎನ್ನ ಪ್ರೊಡ್ಯೂಸರ್ ಹೆಂಗೆ ಫುಲ್ ಸಪೋರ್ಟ್ ಇಲ್ಲ ಬೇದಿಶ ದೆನ್ ಏನಿತ್ತೆ ಅಕ್ಟೋಬರ್ 27 ಅಂದು ಎಂಕಲ್ ಬತ್ತದೀತ ಅವಳು ಎಂಕ್ ಹೆವಿ ರಿಸ್ಕ್ ಕಾಲ್ ಇದೆ ಪನ್ನಗ ರಕ್ಷಿತ್ ಶೆಟ್ಟಿ ಪಾರ್ಟ್ 2 ಅಕ್ಟೋಬರ್ 20 ಉಂಡು ಎಂಕಲ್ಲ ಆಲ್ಮೋಸ್ಟ್ ಒಂಜಿ ಕಟ್ಟಗೆ ಬಿಡ್ತಿನ ಕೋರಿದ್ಲೆಕ್ಕುಲ್ಲ ಬಾಲು ಎಂಕಲ್ನ ದಾಲು ಇಜ್ಜಿ ಅಂಚದು ಏನೊಂದು ರಿಕ್ವೆಸ್ಟ್ ಮಾಡ್ತಂದುಲ್ಲೆ ಎಮೋಷನ್ ಏನು ನೋಡ್ಸಣ ಬೇನೆ ಪನ್ರ ಒಂದಿಜ್ಜಿ ನಾನು ಎಂಕ್ ಪಿಕ್ಚರ್ದ ಉಲ್ಲ ಇದೆ ನಾನು ಎಂಚಿನ ಹ್ಯಾಂಡ್ ಮಲ್ದೆ ಬಟ್ ಪಿದೇದೆ ಎಂಕ್ ಹ್ಯಾಂಡ್ ಮಲ್ಪರ ಒಂದಿಜ್ಜಿ ಅಂಚದು ದಿಗ್ಗಜಂಗ್ಲಿ ಏರಾಂಡ ಒಂಜಿ ಎಂಕ್ ನಡ್ದು ಎನ್ನಡ್ದು ಎಂಚಿನಾಂಡ ತೊಂದರೆ ಆಪುಂಡು ತಪ್ಪಾಪುಂಡು ಏರಾಂಡ ಅಂಚಿ ಫೀಲ್ ಇತ್ತುಂಡ ಯಾನ್ ಕೈ ನಟ್ಟದಕ್ಕೇನೋನೆ ಅವು ಎನ್ನ ಮಿಸ್ಟೇಕ್ ಆತ ಎನ್ನ ಟೀಮ್ ಎನ್ನ ಪ್ರೊಡ್ಯೂಸರ್ನಗಳ ಸೇಫ್ ಮಾಡ್ಕೊಂಡು ಎನ್ನ ಜವಾಬ್ದಾರಿ ನಿಗಿಲ್ನ ಪೂರ ಆಶೀರ್ವಾದ ಇತ್ತನ ಮಾತ್ರ ಎಂಕಲ್ ಇಂಡಸ್ಟ್ರಿ ಹೊಸತು ದಾದ ಮಲ್ಪೋಡು ಬಂದ್ಪುನ ಆಪುಂಡು ಒಂದೊಂಜಿ ಎಂಕ್ ಅವಕಾಶ ಕೊರ್ಲೆ ತುಳು ಪ್ರೊಡ್ಯೂಸರ್ ನಿರ್ಮಾಪಕ ಸಂಘದಗಳ ಅವಡು ಏರನ್ಲ ಅವಡು ಎತ್ತ ಬಗ್ಗೆ ಎನ್ನ ಬಗ್ಗೆ ಒಂದು ಆಲೋಚನೆ ಮಲ್ಪಲಿ ನೀ ಯಾನು ಈ 15 ವರ್ಷ ಪಿಕ್ಚರ್ ಮಲ್ತಿನೇ ನೀನು ಚಾಯ ಪಂದಾಂಡ ಪ್ರೊಸಬರ್ ಇಂಚ ಬರ್ಪೇರು ಕ್ವಶನ್ ಒಂದೊಂಜಿ ಎಂಕೊಂಜಿ ದಯಮಲ್ತ್ ಒಂದು ಸಾದಿ ಮಲ್ತ್ ಕೊರ್ಲೆ ಅಂದು ಯಾನ್ ಕೇಳೊಂದಿಲ್ಲ ಆತೆ ಎನ್ನ ಒಂದು ಆತೆ ಸರ್ ಥ್ಯಾಂಕ್ ಯು ಸೊ ಮಚ್.